ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚಿನ ನಮ್ಮ ಟಿವಿದ ಸೇರಿಗಿಡ ಮೂರ್ದು ಬರೋದಪ್ಪನ ಚಿತ್ತಿನ ಬಲೆ ತೆಲಿಪಲೆ ಕುಸಾಲ್ದ ಪಂತ ಇನಿ ಕನಗ ಲೋಕಡೊರುಂಬಡಿ ಮಾಮಲ್ಲ ಮಾನದಿಗೆ ದತ್ತೊಂದಿನ ಚಿತ್ತನ ಲೇಸು ಎಡುಮ ಕೋಟಿ ಜನ ಯೂಟ್ಯೂಬುಡು ತುಯಿನ ಚಿತ್ತನ ಒಂಜಿ ವಿಶೇಷವನ್ನ ದಾಖಲೆ ಬರೆಯನ ಚಿತ್ತನ ಲೇಸು ಈ ಒಂಜಿ ಲೇಸಿಗಿನಿ ಎಡಮನೆ ಯಜ್ಞದ ಐಚರ ಸಂಬರಪ್ಪು ಬಂದಲೆ. ಈ ಒಂಜಿ ಎಡಮನೆ ಯಜ್ಞಗೆ ಮಮ್ಮಲ್ಲ ಸಹಕಾರ ಕೊಡ್ತಿನಕುಲು ರೋಹನ್ ಕಾರ್ಪೊರೇಷನ್ ಅಂಚತ್ರನೆ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಅಂಚೆನೆ ಬಲದಿಂಜ ದಿನಕಲು ತೆರಾಣಕೋಟ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳೇ ಮಾತೆರೆಗಳ ಸೋಲ್ಮೇನು ಪನೊಂದು ಐತ ಒಟ್ಟುಗು ವಿಶೇಷವಾಯಿನ ಒಂಜಿ ಸಹಕಾರ ಕೊರ್ದು ಈ ಪೊರ್ತುಡು ನಮ್ಮೊಟ್ಟುಗು ತೀರ್ಪುಗಾರನ ಪೀಠೊಡ್ಲವುಲೇರು ಮಮಲ್ಲ ಕಲಾ ಪೋಷಕರು ಕೃಷಿಕೇರ್ಲ ಅಂದು ನಮ್ಮ ಸುರೇಶ್ ಶೆಟ್ಟಿ ಗುರ್ಮೆ ಅಂಚನೆ ದೂರದ ದುಬೈ ದೇಶಡು ಕುಲೊಂದು ನಮ್ಮ ತುಳು ಕನ್ನಡ ಭಾಷೆನ ಬದುಕಿನ ಸಂಸ್ಕೃತಿನ ಮೆರೆಪ ಒಂದು ಪುನಚಿತ್ತಿನ ಬೊಲೆಪ ಒಂದು ಪುನಚಿತ್ತಿನ ಹರೀಶ್ ಶೇರಿಗಾರು ತುಳುಟು ಒಂಜಾತ್ ಸಿನಿಮಾಲಾಗ ಅಂದೇರು ತುಳು ಕನ್ನಡೋಡು ಬೇಗಡೆ ತುಳುಟು ಸಿನಿಮಾ ಬರ್ರಂಡು ಇಂಗ್ಲೀಷ್ ಎಂಕ್ ಬರ್ಪುಜಿ ಪನ್ನ ಸಿನಿಮಾ ಆ ಸಿನಿಮಾಗಳು ಎಡ್ಡೆ ಪುನ ಬಯಕೊಂದು ಅಕಲೆ ಮಾತೆರೆಗಳ ಮೋಕೆದ ಸೊಲ್ಮೆನ ಸಂದ ಒಂದು ತೀರ್ಪುಗಾರನ ಪೀಠೋಡು ಓಲಗಾತೇರು ಕೂಟದ ಗುರುಕಾರ್ಲ ನೆಚ್ಚಿದ್ದನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ಅಂಚನೆ ಗುರುಮೆ ಸುರೇಶ್ ಶೆಟ್ಟರ್ ಅಕಲೆಲ್ಲ ಎದುಕೊನೊಂದು ಬಂದರೆ ಇನಿ ಕೊರೋನಾ ಪಂಪಿನ ಮಾರಿ ಸೀಕರ್ದಾತ್ರ ಇಡೀ ಲೋಕನೆ ಒಂಜಿ ರೀತಿ ದಿಂಡು ಪಾಡೋ ಒಂದು ಉಲಾಯಿ ಸೇರ್ದಿಂಡು ಮೂಲೆ ಸೇರ್ದಿಂಡು ಎವುದೆಪ್ಪು ಬಿಡೊಂದುಂಡು ಅಕ್ಲೇಸು ಬಿಡೊಂದುಂಡು ಕಡೆ ಕನ್ನಡ ಅವೇತೋ ಜನ ಕೊಡಿದುಕ್ಕ ಬಿಡೊಂದುಲೇರು ಲಕ್ಷದ ಹೆಚ್ಚು ಜನ ನಮ್ಮ ಒಂಜಿ ದೇಶಡೆ ಉಸುಲು ಕಡಿದು ಪೋತೇರು. ನಮ್ಮ ತುಳುಟು ಈ ಕೊರೋನಾಗ ಉಸುಲು ಸೋಂಕೆಲೆ ಪಂಪಿನ ಚಿತ್ರ ಪುದರ್ಲ ಕೊಡ್ತೇರು ಆ ಪುದರ ಎಂಚಿನಲ್ಲ ಪಡ ಆಂಡ ಕೊರೋನಾ ಪಂಪಿನ ಸೀಕದ ನಡುರು ಮಾತೆರ್ಲ ಆ ಕ್ಲೇಸು ಬುಡ್ಪಿನ ಚಿತ್ತಿನ ಪೊಡ್ತರು ಒಂಜಾತು ಕುಸಾಲಂಡಲ ಕಂತದು ಆ ಬದುಕುಗೊಂಜಿ ತನು ದಿಂಜಾವಡ ಪಂಪಿನ ಉದ್ದೇಶನದಿ ಒಂದು ಈ ಬಲೆ ತೆಲಿಪಲೆ ಕುಸಾಲದ ಪಂತದ ಎಡಮನೆ ಎಸಲ್ನ ಸುರುಮಾಲ್ ತಂದುಲ ಪುಗಾರ್ತದ 10 ಕೂಟದ ಕುಲು ಈ ಒಂಜಿ ಲೇಸಿಡ್ ಪಾಲ್ದೆ ತೊನೊಂದುಲೇರು 4 ಸುತ್ತುಲೆಂದಿತ್ತ ಸುರುತ್ತ ಸುತ್ತುಡು ನಮ್ಮ ತುಳು ರಂಗಭೂಮಿನ ಬೊಲೆಪಾಯಿನ ಚಿತ್ತಿನ ಮಮಲ್ಲವರಿ ಕಲಾವಿದೆ ಆನಂದ್ ಬೋಳಾರ್ ಮೇರ್ನ ಪುದರ್ಡ್ ಆ ಒಂಜಿ ಸುತ್ತುಂದಿದ್ದು ಅರೆಗೆ ಅರ್ಪಣೆ ಮಲ್ತದ. ಈ ರಡ್ಡನೆ ಸುತ್ತುನು ಯಕ್ಷಲೋಕದ ಮಮಲ್ಲ ಕಲಾವಿದರು ಯಕ್ಷ ಕಲಾನಿಧಿ ಅಂಚನೆ ಹಾಸ್ಯ ಚಕ್ರವರ್ತಿ ಪಂಪಿನ ಬಿರ್ದಾಲಿ ಇಂದೊಂದಿನ ಚಿತ್ತಿನ ಮಿಜಾರ್ ಅಣ್ಣಪ್ಪೆರೆಗೆ ಒಂದು ಸುತ್ತನು ಅರ್ಪಣೆ ಮಲ್ತೊಂದಿಲ್ಲ. ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಲೆ ಕುಸಾಲ್ದ ಬಂತ ಎಸ್ಎಲ್ ಎಡಮದ ಇನಿತಿ ಸಂಚಿಕಿನ ಕಲ್ಯಾಣ ಮಾತಿರ್ಲ ಮೋಕೆದ ಊಡಾಡಿ ಎದುಕೊಂದಿಲ್ಲ. ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಇನ್ನು ಮುತಾಲಿಕೆಡ್ ಮೂರ್ದು ಬರೋದು ಪುನ ಚಿತ್ತಿನ ಈ ಒಂಜಿ ಮಮಲ್ಲ ಕುಸಾಲ್ದ ಪಂತಗು ಮಲ್ಲ ಸಹಕಾರ ಕೊಡ್ತೇರು ರೋಹನ್ ಕಾರ್ಪೊರೇಷನ್ ಅಣ್ಣ ರೋಹನ್ ಕಾರ್ಪೊರೇಷನ್ ಓಕೆ ಇಡಲಿ ಆ ಒಂಜಿ ಬುಲೆದ್ ಪೊರಂಜೋಲ ಪ್ರಾಯದ ಜನಲು ಉಂಡತಿ ಇಡ ಮುಲ್ಪ ಏತ್ ಟೈಮ್ ಬೋರ್ಡ್ ಬಂತೇರು ಅಕುಲೆಂಡ 5 ನಿಮಿಷ ಮುಗಿತು ಕೊರ್ಪೆ ಬಂತೇರು ಅಗ್ಲಿ ಮರ್ಲಿ ಅದು ಮರ್ಲರ್ಲಕ ಬಾತೆರೊಂದುಲ್ಲೇರು ಯಾನ ನೆಕ್ಕಲ ಸಾವಾಸ ಬೋರ್ಡ್ ಚಿಂದಿ ಬಿದೆ ಬಲ್ಪನಗ ಅರ್ನ ಕಂಬಳದ ಎರ್ಲು ಬುಡುಪಿನಗುಲು ಎನ್ನ ಸುತ್ತ ರೌಂಡ್ ಅಪ್ ಆಡ್ದ ಬನ್ನೊಂದುಲ್ಲೇರು ಮಗ ಮುಲ್ತರು ಬಲ್ತಿಂದ ಕಂಬಳದ ಎರ್ಲೆ ಹಾಕುಲಕ ನೀರು ತೇರ್ತೇತ್ ನಿಕ್ ಹಾಕು ಒಂದು ತಂಡ ಹೆಂಗ ಗೊತ್ತು ನಿಕುಲ್ದ ಆದ ಬಡಲ ಮಲ್ತೊಲೆ ನಿಕುಲ್ ಇಲ್ಲಾರಿ ಮಲ್ತೊಲೆ ಯಾನ್ ಬರ್ಪೆ ಐನದು ಬೇಗ ಮುಗಿಪ್ಲ ಇರ್ಲಿಜ್ಜರ ಮರ ಇರ್ಲ ಐಕ್ಲ ಇರ್ಲಿಸ್ಕಿತ ರೆಡಿ ಇಜ್ಜರ ಅಂಕ ಅಪುರ ಒಂದು ನಿಕುಲ್ ತೋವಲ್ಲೆ ದಾ ತೋವಲ್ಲೆ ಐಕುಲ್ ಕೂಡ ಬನ್ಪಿನ್ ಮರ ಇಡೆ ಬನ್ನ ಮುಟ್ಟ ಮಾತ್ರ ನಿನ್ನ ಡಿಸಿಷನ್ ಮುಲ್ತು ಪಿದಾಯ ಪೋಟ ದನಿಕಲ್ನ ಡಿಸಿಷನ್ ಗರ್ವೈನ ಗಡಿ ಗಡಿ ಬಲ್ಪು ನೋಡಿಗಿ ಅಟ್ ಯಾನ್ ಮುಲ್ತುರ್ದು ಫೋಕ್ ಅಂದು ಪೋಯ್ನಿ ಇರ್ನ ಜವನೇರ್ ಬನ್ನೊಂದುಲ್ಲೇರು ಮುಲ್ತು ಮಿನಿ ಪೋಯಾಡ ಕಂಬಳದೇರ್ಲೆ ಹಾಕ್ಲಕ ನೀರ್ ತೇತ್ ತಿರ್ಗಾದ ಹಾಕುವನ್ನ ಅದೇ ಈರೊಂಜಿ ಟೀಮ್ ಕಟ್ಟುವ ಬನ್ಪರ್ ಮೂಲು ಒಂಜಿ ವ್ಯವಸ್ಥೆ ಅಂಡಲ್ ಉಂಡೆ ಟೀಮ್ಗು ಅದೇ ಟೀಮ್ದು ಒಂಜಿ ಕೋಚ್ ಅಂಡಲ್ ಉಂಡೆ ಆ ಕೋಚ್ ಪನ್ನ ಒಂಜಿ ಟೀಮ್ ಪುನೊಂಜಿ ಹಿರಿಯ ವ್ಯಕ್ತಿ ಇದು ಟೀಮ್ ಯಾಪಲ ಆಪುಜಿ ಇಂದ ನಮ್ಮದು ಯಾಪಲ ಕುಲ್ಲುಂಡ ಕುಗ್ಗುಂಡ ಅದಾಗ ಡಿಮೋಟಿವೇಟ್ ಆಪುಂಡು ಗ್ಯಾಸ್ಟಿಕ್ ತಿಗಲ್ಲಾಟೇರ್ನ ಗ್ಯಾಸ್ಟಿಕ್ ಅತ್ತಿ ಡಿಮೋಟಿವೇಟ್ ಆಪುಂಡು ಪಂಡಗ ನನ್ನ ನಮ್ಮದ ಆಪುಜಿಂದು ಕುಲ್ಲನಗ ಆ ಕೋಚ್ ಆಗಲಿಗೆ ಪಂದು ಹುರಿ ತುಂಬಿಸದ್ ಆಗ ಲಗದುಂತವು ಅಂಚ ಅವು ಯಾನೆ ಕೋಚ್ ಈರೇನ ಇತ್ತ ಒಂಜಿ ವೇಳೆ ನಮ್ಮ ಎದುರ್ದ ಟೀಮ್ ದಗುಲು 250 ಹಾಕದಿರ್ ನಮ್ಮ ಟೀಮ್ ದಗುಲು ಆಪುಜಿ ಬಂದು ಕುಗ್ಗುದು ಕುಲ್ದೇರ್ ಅದಗಿರ್ ಕೋಚ್ ಅದಿನ ಅನ್ಪಾರ ನಮ್ಮ ಜವನೇರ ಆಪುಜಿಂದು ಕುಲ್ದೇರ್ ಆಪುಜಿನ ಕುಲ್ನ ಆಪಣ ಇನ್ನು ಪಾಡ್ಲಗ ನಿಗಲೆ ಪತ್ತೊಂದು ತಿಂಗಳು ಯಾನ್ ಇಲ್ಲಾಡ್ಕುಲ್ಲ ತಾಂಕೆ ಮಗ ನಿಗಲೆ ತಾಂಕುನೆ ಒಂಜಿ ತಾರನ ಆಯ್ತು ಫಲ ಬತ್ತು ಎಂಕ್
ಮರ್ಯಾದೆ ಆಗಲು 240 ನಮ್ಮ ಹಾಕುರತ್ತ 200 ಹಚ್ಬಾಗ ಈ ನಮೂನಿ ಹಾಕೊಂಡಾಗುಲು 250 25 ಹಾಕುಜೇರ್ ಅಗುಲು ಗ್ರೌಂಡ್ ದ ಎಕ್ಸಿಟ್ ತಲ್ತಿರ್ ಸೀದಾ ಲಾಗು ಬಲ್ತಿರ್ವೇರಿ ಈ ಮೋಟಿವೇಶನ್ ಮಲ್ಪನ ಮನೆಗೆ ಎಂಚ ಆ ನೀವು ಒಂಜಿ ನಮ್ಮ ಪುರಾಣ ಕಾಲೋಡೆಂಚ ಹನುಮಂತೆ ಆಪುಜಿ ಬಂದು ಕುಲ್ನಾಗ ಜಾಂಬವಂತೆ ಆಪುಣು ನಿನ್ನ ರಾಪುಣು ಲಕದ ಉಂತುಲ ಬಂದಾಗ ಲಕದುಂತದ ಅಂಚಿದ ಸಮುದ್ರನೇ ಲಾಗಿದ ಹೋತು ಜರ ಅಂಚಿನ ನಾಲ ಪಾತ್ರ ಬಂದು ಟೀಮನ್ ಲಕದುಂತ ಓಡು ಅಂಚಿನ ಕೋಚ್ ಬೋರ್ಡ್ ನಂಗೆ ಜವನರೇ ಆಪುಜಿಂದ ಅಜ್ಜಿ ಆಪಿನ ಆವಡಿ ಆಪುಜಿಂದ ಕುಲ್ಲುನ ಆಪಿನ ಆವಂದಕ ಆದು ಪೋ ಅದಕ್ಕೋಸ್ಕರ ಆಪಿನ ಆವಡೆ ಆಪುಜಿ ಬಣ್ಣನಿಗೆ ದೀಪುಳ ಅಜ್ಜಿ ಜಾವ ಒಂದು ಆಪಿಲ್ ನಜ್ಜಿ ಪೋಪಿಲ್ ನಜ್ಜಿ ಈ ನಮನಿ ಬಗಲ್ದ ಎರೆಗಂಡಲ ಅರ್ಥ ಆಪುಂಡೆ ಆವಡೆ ಇರ್ನಿ ಪಾತರಕ್ಕೆ ಎಂದು ನಮ್ಮ ಗೇಲುಗದಾನೆ ಎದುರ್ದ ಟೀಮ್ ದ ಬೌಲರ್ ಒಟಾರೆಂಕಲ ಬ್ಯಾಟಿಗೆ ಪಾಡಿಯ ಪುರ ಬಾಲ್ ಎಂಕುಲ್ ಬೀತ್ ಬೀತ್ ಹಾಕಿಯ ಎಲ್ಲ ಎಂಕಲ ಟೀಮ್ ವಿನ್ ನಂದು ಇರ್ದ ತಾಳ್ಪೋರ್ ఈయన ఇర్న జోకుల మాదిరిగా ఉండే ఏమలు మరలేర్లకు కోచ్ ఇంచెంచెంచె నలుపుని కొంచెం చీర్ గల్స్ నలుపుని మాన మర్యాద ఉండే నిగలిగి చీర్ గల్స్ అంచె నలుపురా ఎన్న మొబైల్ తోజవ చీర్ గల్స్ నగులు ఎంచె డ్రెస్ పారదు ఎంచె నలుపేరుంది అంచె అప్పుడు నలుపులు ఎజ్జిన పొడిచి ಈ ನಮನಿ ಲಾಗ್ ಬರತ್ತೆ ಒಂದ್ ವೇಳೆ ಲಾಗಿದ ನಮ್ಮ ಗೊಬ್ಬನಾಗಲ್ಲ ಒಂಜಿ ಪ್ಲೇಯರ್ ನಗುಲ್ ಬೂರಿಯರ್ ಅತನಿಗೂ ಲಾಗಿದ ಗೊಬ್ಬ ನಲ್ಪನೇ ಬೂರಿಯರ್ ಅದಾಗ ನಮ್ಮ ಅವೇನ್ ತೂಂಡ್ರೆ ನಮ್ಮ ಟೀಮ್ಗೂ ಡಾಕ್ಟರ್ ಉಳ್ಳೇರಾ ಅನ್ನು ಮಾರ ಇಂಚನೆ ಲಾಗಿನ ಬೂರ್ನಾಗ ಓಲಂಡ ಕೈ ನೆಟವಲ್ ಪಂಡ ಕಟ್ಟಾಂಡ್ ನೆತ್ತೆರ್ ಬತ್ತನ್ ದಾದ ಅಲ್ಪಾರ್ ಅಯ್ಯೋ ನೆತ್ತೆರ್ ಬತ್ತನೆ ದಾದ ಆ ಗಾಯಗು ಕಾಪಿದ ಪೊಡಿ ಪಾಡ್ನು ಕುಂಟು ಕಟ್ಟು నీకులు కాపీద పొడి వాడిదే కట్టువారు దేపంట నీకల్ట క్యాంటీన్ ఉండత అటు చా కాపీ మళ్ళీ ఒరిజిన పొడిని పారదు కట్టువారు ఓళ్ళ ఎంకల ఫిల్డర్ నాకు డైవ్ ಹಾಕಿಯರು ಡೈವ್ ಹಾಕನಾಗ ಮಂಡೆ ತಾಗದು ಮಂಡೆ ಮುಲಬೆ ಬರ್ತದೆ ಅದಲ್ಪೋರ್ ಅದకుంಡತೆ ಕಮ್ಯುನಿಸ್ಟ್ ತಪ್ಪು ಕನ್ಪಿನಿ ಸರಿ ಗುದ್ದುನು ಐತ ರಸನ್ ಪುಂಟುನು ಐ ಕೊಂಚ ಉಪ್ಪು ಪಾಡ್ನು ಬೊಕ್ಕ ಮೊಲಬೆ ದಲ್ಪದಿ ಇದು ಕೊಂಡು ಕಟ್ಟನು ಬೊಕ್ಕ ಬೋಟೊಂಜಿ ಸೇಕ ಕೊರ್ಕ ಅದು ಕಮ್ಯುನಿಸ್ಟ್ ತಪ್ಪುನು ಉಪ್ಪು ದೀದು ಕಟ್ರೆನ ಫೈಟರ್ ಕೊರಿ ಬಾಲ್ ತಾಗದು ಬೆಟ್ಟ ಹಾತೀನಿ ಅದು ನಿಗುಲ್ ಮಾರ ಮೇಡ್ ಇನ್ ಇಂಡಿಯಾ ಮೇಡ್ ಇನ್ ಕುಡ್ಲಾಡ್ಲ ಬಿದಾಯ ಫೋನ್ ನೀಗಲ್ಲ ಡಾಕ್ಟರ್ ಇಜ್ಜೆರಡಲ್ಲ ಮಲ್ಲೆಜ್ಜಿ ಮಾರ ನಿಂಕ್ ಯಾನೋರಿ ಕರೆಕ್ಟ್ ಉಲ್ಲೆ ಎಂಕ್ 4 ಬೌಲರ್ ಆವಡು 2 ಎಡ್ಡೆ ಬ್ಯಾಟ್ಸ್ಮನ್ ಆವಡು ಬೊಕ್ಕ ಒಂಜಿ ಧೋನಿ ಲೆಕ್ಕತ್ನ ಕೀಪರ್ ಬೋರ್ಡಿಂಗ್ ಯಾನ್ ಟೀಮನ್ನು ವಿನ್ ಮಾಡ್ತು ಕೊರ್ಬೇಕು ಧೋನಿ ಲೆಕ್ಕತ್ನ ಕೀಪರ್ ಬೋರ್ಡಿಂಗ್ ಅವು ಯಾನೆ ಈರ್ ಕೀಪರ್ ಎಂಚ ಮಾಲ್ಪೋರಿ ಕೀಪರ್ ಏರನ್ನು ಗೊತ್ತುಂಡೆ ಇರಿಗೆ ದಾನಿ ಯಾ ತೂತಿಯನ ಬೇ ಅವರಿ ಮಧ್ಯೋಡದಿ ಇಂಚ ಮಾಲ್ಪನೆ ಇವರಿಲ್ಲ ಅವು ಅಂಪೈರಿ ఆయన ఇంత ఫిరావుడు ఇంత బ్యాట్ వత్త ఆయన ఫిరావుడు ఉంటున్నా అవు కీపర్ రిస్క్ మార 150 కిలోమీటర్ స్పీడ్ బాల్ బార్పుండు ಎಂಕ್ ಮತ ಗೊಬ್ಬರ ಬರ ಎಂಕ್ ಆಪು ಯಾನ್ ಕಾಲ್ ಇಂಚ ಫಿರಾವುಡು ಬತ್ತಾರ ಮಾತ್ರ ಬಾಲ್ ಬಾರ್ನಾಗ ಅವು ಆಪುಂಡು ಅದ ಫಾಸ್ಟ್ ಬಾಲ್ ಬಾರ್ಪುಂಡು ಫಾಸ್ಟ್ ಬಾಲ್ ಎಂಚ ಬತ್ತುವಾರ ದಬತ್ ಇತ್ತ ನಿನ್ನ ಫಾಸ್ಟ್ ಬಾಲ್ ಬತ್ತ 150 ಕಿಲೋಮೀಟರ್ ಸ್ಪೀಡ್ ದ ಬಾಲ್ ಬತ್ತನ್ 150 ಸ್ಪೀಡ್ ನಿನ್ನ ಬಾಲ್ ಬತ್ತನ್ ನಿನ್ನ ಬತ್ತನ್ ಬರ್ರಜ್ಜಿ ఈయనే కోలదోళ్ళు గందకి తొండ్రపోతు ఇంచ ఇత స్పీడ్ బాల్ వన్నగించ బుర్దుంతున్నా ఓ భయంకర ఐడియా మార వాళ్ళ స్పిన్ బాల్ ఇంచ బుర్దు అంచి రట్టు అదగించ బత్తువారు వాళ్ళ స్పిన్ బోర్న ఇత్తే బాల్ ఇంచిడి బరందుండు బత్తన్ బాల్ బత్తన్ తులా ಭಯಂಕರ ಐಡಿಯಾ ಮಾರೆ ಇರ್ ಮನುಷ್ಯತ್ ಇರ್ ಇಂಚನೇ ಓಲ್ಲ ಬಾಲ್ ಬನ್ನಗ ಇಂಚೆ ಬಾಲ್ ಬರ ಶುರು ಮಾಡ್ತಂಡ ಕಾಲಿ ತಿಪ್ಪಿದೀವರ ಅಪ್ಪಜಿ ತೆಪ್ಪುದ ಕೂರ್ದೊಟ್ಟಿಗೆ ತಿಪ್ಪಿದೀವಿ ಓಡು ಇಜಿ ನೀನಂಡ ಲಾಪುಂಡು ಇಂಚನೆ ಮಲ್ತಾರ್ಡ ಈ ಸರ್ತಿ ಗ್ರೌಂಡ್ ಡೇ ಬೂರ್ ಸಾಯ್ಪರ್ ಇರ್ನ ಮಾಡ್ರದ ಕೇಸ್ ಎನ್ನ ಮಿತ್ತು ಬರೋದುಂಬು ಯಾನ್ ಮಲ್ತು ಪೋಪಿನ ಅಡ್ಡೆ ಮಾರ ಒಂಚೂರು ಇಂತ ಆನ್ ಲೆದಾರ್ ಒಂಚೂರು ಈರ್ ಟೀಮ್ ಲೆಬಲ್ ಎಂಚಿ ನರಮನಿಲ್ ಮಾರೆ ಮುಕುಲು ಕ್ರಿಕೆಟ್ದ ಕೂಟ ಕಟ್ಟಿದಿನ ಆತ್ ದಪ್ಪರಿ ಏರು ಕಟ್ಟಿದಿನ ಅಂದು ಗೊತ್ತಾವ್ಜಿ ಈ ನಮನೆ ಉಡ್ಡ ಪಟ್ಟೆ ಮಲ್ತಾಡು ಮುಗುಲು ಏಪ ಗೊಬ್ಬರ ಅವು ಉಪ್ಪಡು ಯಾನ್ ಎನ್ನ ಕೆಲಸ ಮಲ್ತನ್ವೆ ಇತ್ತ ಕಲಕ ಬರ್ರವಲ್ಲರಿ ಮಂದಾರ ಕಲಾವಿದೆ ತನಿಯೇ ಮರ್ಯಾದಿಗೋರು ಪೂಜೆ ಮಾಡ್ರೆ ಭಕ್ತನಗಳು ಪೂರಾ ಮರ್ಯಾದಿಗೋರು ಒಂದು లేదు ಕೆಪ್ಟನ್ ದೀಪೇತ ನಿನ್ನ ಕಾರ್ ಬತ್ತುಲ್ಲ ಇರಿ ಕೆಪ್ಟನ್ ಕೊರ್ಪುಲ್ಲ ಇರಿ ಮಾರೆ ಬಕ ಇಂಚಿನ ಸೌಂಡ್ ಮಾರ ನಿನ್ನ ಎನ್ನ ಸೌಂಡ್ ಮುರ ಹಿಡಿದಿಂಚ ಒಂಚೂರು ಗೆರೆಗೆರೆ ಅನ್ನ ದಾದ ಗೊತ್ತಾಗ ಅವಕ್ಕೆ ನೆತ್ಯಾನ ನಿನ್ನ ಸೌಂಡ್ ಲೈಟ್ ಎನ್ನ ಬೆಸ್ಟ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಬೆಸ್ಟ್ ತಾವು ವೇಸ್ಟ್ ಕಾನಂಡನ್ನ ಅತ್ತು ಮರ ಯಾನ್ ನಿನ್ನಡ ಪಂತಿಂದಾದ ಈ ಮಂತಿಂದಾದ ತಾತ ಅಂತಾರ
ಕೋಡೆನ ಮಾಮಣ್ಣನ ಸಾವು ಎಂಕ್ ಪರಿಯರ ಆಯ್ಜಣ್ಣ ಈ ಬರಂದಿ ಸಾದಿಗೆ ಪೋ ಇದನ್ನ ಕುಟುಂಬದಯನ ಅಂಚ ಪನ್ಯತ್ಯನು ರಾತ್ರಿ ಉಲೈಲೆಪ್ಪನ ಪ್ರೋಗ್ರಾಮ್ ಉಂಡು ಐಕ್ 4 ಟ್ಯೂಬ್ ರೆಡ್ಡಿ ಅಲೋಜಲ್ನ ಕಡಪುಡ್ದು ಗೊರಬಂತೀನಿ ಅಂತ ಕಡಪುಡ್ದೆತ್ತ ದಾದನಿ ಕಡಪುಡ್ದಿನಿ ಹತ್ತು ಮರೆ ಸಾವು ಪುರ ಕರಿದೆಂಕ್ಲ ಇಲ್ಲಡೆ ಬತ್ತು ತೂಪ ಜಾಲ್ಡ್ ಡಿಜೆ ಗುದ್ದುನುದಲ ಪೋಪೆ ಅಂದ್ ಸಾವುದೆಲ್ಲ ಡಿಜೆನ ಬೊಕ್ಕಂಜಿನ ಗುದ್ದಾಡು ಓಟೆ ಗುದ್ದಾಡು ಓಡಿ ಸಾವುದೆಲ್ಲ ಗುದ್ದಾಡೋಡು ಆಂಡೆ ಆಮೇಟೆ ಈಮೇಟೆ ತಾರೆಡೆ ಬಾರೆಡೆ ಪೂರ ಮಿನಿಚಾರ ಪೊತ್ತುನು ಮರೆ ದಲ ನಿಸರ್ಗ ಬಾರ್ದ ಎದುರು ಪೊತ್ತಲೆಕ್ಕ ಆಂಡ್ ಲೈಟಿಂಗ್ ಸಕ್ಲು ಸೈತೇ ಪೋಯಿರು ಪಂದು ಇಲ್ಲದ ಉಲೈ ಬತ್ತು ತೂಪೆನೆ ಇಡೀ ಪುಗೆ ದಿಂಜುದುಂಡು ಪುಗೆನಾ ಹಾ ಹೆಚ್ಚಿನ ಅಂಶ ಇರ್ನ ಮಾಮಣ್ಣನ ಕಾಟ ತೆಕ್ಕೀಜ ಮರ್ಲು ಬತ್ತೇರೋಡು ಚೆನ್ನಡ ಕಾಟೋನರ ಇಲ್ಲದ ಉಲೈ ದೀಪೇರಂಬೆ ನಿನ್ನೆ ತಿಗಲ್ದ ಕಟ್ಟದ ಸ್ಮೋಕ್ ಉಂಡು ಬಾರ್ದಿನಿ ಸ್ಮೋಕ ಬೊಕೆಂಜಿನ ಆಯ್ತು ಪುಗೆ ವರನ್ನ ಒಂಜಿ ವಾರ ವರೆಂಚು ಸಡನ್ ಓದ್ತೀನಿ ಬರಂದೆನ ಬೊಕ್ಕ ಬೈದಿನಿ ಅದೇ ಹಾಂಡ್ ಬೊಂಬ ಇರ್ದು 4 ಜನ ಬಿನ್ನೇರು ಬತ್ತಿತ್ತೇರು ಮಾರೆ ಈ ಡಿಜೆದ ಸೌಂಡುನು ಕೇಂದು ಗಾನ ಗಾನ ಪಂದು ಪುಲ್ಯ ಕಂಡೆ 4 ಗಂಟೆ ಮುಟ್ಟ ನಲ್ತೇರು ಅಂದ ಕಿದೆಟ್ಟೊಂಜಿ ಪೆತ್ತ ಕಟ್ಟೆ ಬಾರ್ದಿತ್ತುಂಡು ಈ ಡಿಜೆದ ಸೌಂಡುನು ಕೇಂದು ಬಲ್ಲು ಕರಿತದ ಒಯ್ಟೆ ಬಲ್ತೀನಿ ಬಂದು ಗೊತ್ತುಜಿ ರಾಮ ದಮರೆ ಎನ್ನ ಭಾವೆ ಅತ್ತನೇ ಬೆಚ್ಚದೆ ನೇನು ಪುರ ತೂದು ಬತ್ತೆನ್ನ ಕೆಪ್ತಂಡೆಗೊಂಜಿ ಕೊರ್ತೆ ಎಂಕ್ ಮೂಜಿ ಲೋಕ ತೋಜಿಲಕಾತನ ಗೊತ್ತುಂಡ ಅತ್ತೆಯನ್ನ ಆ ಮೂಜಿ ಲೋಕ ತೋಜಿನಾಗ ಇರ್ನ ಕಿದೆಟ್ಟಿತ್ತಿನ ಬೆತ್ತ ಒಡೆ ಬಲ್ತನ ಗೊತ್ತಾಯ್ಯ ನಿನ್ನ ಮುಕ್ಕಾಲು ಬರ್ಚಿ ಅವು ಎನಡ ಪಂದು ಆಂಡ್ ಮರ್ಯಾದಿ ನಿನಡ ಪಣಂದುಲ್ಲೆ ಎಲ್ಲ ಕಾಂಡದೊಲ ಆ ಪೆತ್ತನ ನಾಡು ಬತ್ತದು ಅವೇ ಕಿದೆಟ್ ಕಂತ ಕಟ್ಟು ಪಾಡ್ಯ ಇಜ್ಜಿನ ಆ ಕಿದೆಟ್ ನಿನ್ನ ಕಟ್ಟಬಡ್ರ ನಿಖಲೆ ಗೊಬ್ಬರ ಅನ್ನಡತ್ತ ಬಲ ನಿನ್ನ ಗೊಬ್ಬರ ಮನ್ಪಾವೇನು ನಿನ್ನ ದನಿ ಒಲ್ಲರಿಯ ದಾನಿ ಉಳ್ಳೈ ಪೋಡು ಆಜಂಟ ಒಂಚೂರು ಪಾತಿರ ಇತ್ತು ಪಾತೆರ ಓಡೆ ಪೈಪ ಓ ವರ ಬಲ ಪುಣ್ಯಾತ್ಮ ಮಾನವನಾಗಿ ಹುಟ್ಟಿದ ಮೇಲೆ ಏನೇನು ಕಂಡಿ ಮಾನಿರ್ದು ಮೆಲ್ಕರ್ ಮುಟ್ಟ ಮೊಲ್ಲ ಗುಂಡಿ ಬರೀ ನಡತೊಂದು ಪೋಪಿನಕ್ಕಲು ಮತ್ತ ಅಲಕ್ಕ ಚಂಡಿ ನನ್ನ ಒಂಜಿ ಗೀಟುಂಡು ವಾಡೋಡೆ ಯಾವ ಯಾನ್ ಪನ್ನೇನು ಪನಗೆ ఒక 20 ಮಂದಿ ಜಾರ ಯಾನ್ ಬಂತಿ ನಿನ್ನಡೆ ತಗೊಂಡ್ರೆ ಅಂತೀನಿ 20 ದೈವ ಇದ್ದೀನಿ ಯಾನೇ ನೆರಿರಾತೀನಿ ಅಪ್ಪಗ ಯಾನು ಪಣಿಯರವೇ ಇದ್ದೀನಿ ಯಾನು ಪನ್ಪೆ ಇಂದ ಓ NS ಚಂದ್ರಶೇಖರ್ ಬೊಳ್ಳಾರ್ ಅದೇನ್ನ ಇನ್ನೊಂದು ಬುಧರಿ ಏತು ಉದ್ದಮ ಮಂಚನೆನ್ನ ಒಂದು ನಿಖಿಲ್ನ ಮುಲ್ತ ನೆಲ ಸಮಾಜಿ ಮಾರೆ ನೆಲ ಸಮಾಜ ಅನ್ನತ್ತೆ ಈರು ಸಮಾಜ ಅನ್ನಿ ಮೂಕು ಮುಟ್ಟ ನಿಂಗದು ಒಂದೊಂದು ಓಡಿ ನೆಲ ಸಮಾಜ ಅಂಚಾನ ನಿನ್ನದ ನಿಖಿಲು ಈ ಸರ್ತಿ ಪೀರುಕ್ಮೆನ್ನೆ ರೈಸ್ ಏರಿಯಾ ಆ ಜನ ರೈಸ್ ಓಡ್ನಂಡ ತಿಗಲೆಗೆ ಬೆಗಡೆ ಒತ್ತ ಓಡತಿ ನಿಖಿತ ವಿಷಯ ಸಂಗತಿ ಗೊತ್ತಿಜ್ಜ ಎಂಚ ರೈಸ್ ಇರುವಣ್ಣ ಎಲ್ಲ 13 ತಾರೀಕು ನಮ್ಮ ಪಂಚಾಯತ್ ಓಟು ಬೈದನತ್ತ ಈ ಓಟು ಒತ್ತದ ಓಟ್ ಅನೌನ್ಸ್ ಆದ ಅಂದ ಅಂಚ ಈ ಸರ್ತಿದ ಪಂಚಾಯತ್ ಓಟುಡು ನಮ್ಮ ಪೀರುಕ್ಮನ್ನ ಉಂತಾಂಡ ಎಂಚ ಅಂದ ಎಂಕಲ್ನೊಂಜಿ ಸಂಕಲ್ಪ ಆಜಂತ ಮುಸುಂಟಿಗೆರ್ಲ ಓಟು ಕೊರು ಇರನ್ನ ಅಲ್ಲೇ ಮುಸುಂಟಿಗೂ ಓಟು ಕೊರ್ಪುಣ್ಯ ಮಾರೆ ಅಭಿವೃದ್ಧಿಗೂ ಓಟು ಕೊರ್ಪುಣ್ಯ ಅತ್ತ ಅತ್ತೆನ್ನ ಅವ್ರು ರುಕ್ಮಣ್ಣನೇ ಓಟು ಕುಂತ ಅವ್ರನ್ನ ಬೇತೆ ಇರ ತೆಗಿಜಾರ ನಿಕ್ ಸಂಗತಿ ಗೊತ್ತಾಯ್ಜ ಅದಿ ಪ್ರತಿ ಸರ್ತಿಲ ಓಟು ಬಣ್ಣಗ ಪಾರ್ಟಿ ದಾಖಲು ಈ ಜನಕ್ಕೆ ಓಟು ಗುಂತಿಯರ ಸೀಟು ಕೊರೊಂದು ತಿನಿ ಈ ಜನ ಮೂಜಿ ಸರ್ತಿಲ ಅಲಕ್ಕ ಸೋತುದಿನಿ ಮಾರೆ ಅಂದತಿ ಬಜಿ ಕೊಟ್ಟ ಬತ್ತಿನ ಅಭ್ಯರ್ಥಿ ಈ ಜನ ಅಂಚ ಈ ಸರ್ತಿ ಈ ಜನಕ್ಕೆ ಪಾರ್ಟಿ ಸೀಟು ಕೊರಂದೆ ಎರವರಿ ಕೆ ರುಕ್ಮಯೇ ಪಂಪಿನ ಅಭ್ಯರ್ಥಿಲೆಗೆ ಸೀಟು ಕೊಡ್ತೇನೆ ಅಂಚ ಕೆ ರುಕ್ಮಯನ್ನನ್ನು ದಾದಾನ ಮಲ್ತು ಸೋಪ ಹೊಡೊಂದು ಆರನ ಎದುರು ನಮ್ಮ ಈ ಪಿ ರುಕ್ಮಯನ್ನನ್ನು ಉಂತಾಗ ಅಂದ್ರೆ ಅತ್ತೆಯನ್ನು ಅವ ಕೆ ರುಕ್ಮಯನ ಎದುರು ಈ ಪಿ ರುಕ್ಮಯನ ಯಾವಡಂದಾನೆ ನಿಕ್ಕಿತ್ತೆ ಸಂಗತಿ ಗೊತ್ತಾಯ್ತ ಅದೇನ್ನ ಆನೆಂಜಿ ಆ ಮಂಡ್ಯಾಡು ವಿಧಾನಸಭೆತ ಹೋಯ್ತಾ ಒಂಜಿ ಓಟು ಹಾಪಿನ ಪೊರ್ತುಡು ಆ ಸುಮಲತನ ಸೋಪ ಓಡು ಬಂಡದು ಅಳವೇ ಪುದರ್ದ ನಾಳು ಸುಮಲತನಕ್ಲೇನು ಎದುರುಡುಂತದ ಜರ ಅಂಚನೆ ಅಲ್ಪದ ಸಿದ್ಧಾಂತನ ನಮ್ಮ ಮೂಲ ಅಳವಡಿಸಾಗ ಅತ್ತೆಯನ್ನ ಅವಳು 4 ಜನ ತೀರು ಅಂದ್ರಿ ಮೂಲು ರಡ್ಡಿ ಜನ ತನ್ನಪ್ಪನು ಈ ರಡ್ಡಿ ಜನ ನಮ್ಮ ಅಲಕ್ಕ ಜೆರಾಕ್ಸ್ ಮಲ್ಪುಗ ಓಟೆ ಜೆರಾಕ್ಸ್ದ ಮಿಸಂದ ಉಲಾಯಿ ಪೋಯಿಜಿಂದ ಕರ್ಮುದ ಮಿಸನ್ಗು ಕೊರ್ಕ ಇದೆ ಬಾರಿ ಶೋಕದ ಚಿಹ್ನೆ ದಿಕ್ಕದು ನರೆಗೆ ಉಂತಿಯರ ಚಿಹ್ನೆ ಹೋವಣ್ಣ ನಮ್ಮ ಚಿಹ್ನೆ ಬಲ್ಲು ಬಲ್ಲು ಕಾಲಿ ಬಲ್ಲ ನೇಲಿಯರ ಗೆಲ್ಲುಲ ಉಂಡು ಪೂರ ಅರೇಂಜ್ಮೆಂಟ್ ಉಂಡು ಲೆಪ್ಪು ಲೆಪ್ಪು ಈರು ಅನ್ಕೊಂಡು ಎಂಚಾಲ ಒತ್ತಾಯ ಮಾಡ್ತದೆ ಎನ್ನ ದನಿನ ಓಟು ಕುಂತ ಬಿಡಿ ಅವು ಯಾನು ಬಾತೇರ್ವಣ್ಣ ಆಯ್ದಾದ ಬಂಡಲ್ಲ ನಡಪುಂಡ ಯಾನು ಬಾತೇರ್ನ ನಮ್ಮ ರೈಸಿಯ ದೇವರೆಡೆಲೆಗೆ ನಂಗೆ ದಿನ ಬೋಂಡ ಪಿಲಿಕುಲರ್ದು ಕರಡಿ ಒತ್ತಿಲೆ
ನಿಕ್ಲಾದ ಬೆನಾರ ಮರ ಬೆನ್ಪುನಗಳು ಬೆನ್ನಿದ್ದು ಸಯ್ಯಾರ ಬಿಡ್ಯಾರ ಓ ಅಣ್ಣ దాదన్న ఈరు రైసియరన్న ఎంచన్న అన్న ఈరు ఉంతోడన్న ఏ ఉంటున్న సొంటే నాకు నెనుకులోని పావా అయ్యో అంచక్కి బగించా ఓటుకుంతోడు ನಿಖಲ್ ದಾನೆ ಬರೋರ ಪೆಟ್ಟಗ ಮಿಲೆಕ ಬಾತಿರ್ನಿಯಾ ಒಂಜ ಆಪನ ಬಾಪನ ಇಸೆ ಬಾತಿರ್ಲೆ ಮರ ಆಪನನ್ನ ಓಟು ಉಂತಲೆ ಮರ್ಯಾದೆ ಉಂಡೈಟ್ ಮರ್ಯಾದೆ ಮಣ್ಣು ಏರ್ ಮನ್ಪಗಲು ಪೊಕ್ಕಡೆಗೆ ಗಿರ್ದಿರ ಎಂಚಿ ಸಾವು ಮರ ಜನ ಓಟು ಗುಂತಿಯರೆ ಒತ್ತೊಂಜಿ ನಮ್ಮ ಗುರುಮೇದ ಸುರೇಶ್ ಅಣ್ಣ ಅಂತಲ್ಲ ಅವು ಎಂಚ ರುಕ್ಮ ಎಂದೆ ಪುದರ ಹೊಡ್ಚ ಇದು ಆ ಜನ ಉಂತವಡು ಇಂಚ ಮನ್ಪು ಆ ಜನ ಓಟು ಗುಂತಿಯರೆ ಒತ್ತೊಂಡುಂದಾಂಡ ಪಾರ್ಟಿದಲ್ಲ ಕೊಡು 4 ಲಕ್ಷ ರೂಪಾಯಿ ಅಂದ 70 ರೂಪಾಯಿ ಬಂದೆ ಅಪ್ಪ ಗಂಟ್ಲೆ ಅಪ್ಪ ಗಂಟ್ಲೆ 4 ಲಕ್ಷ 4 lakhs ಓನ್ಲಿ ದ ಓ ಎನ್.ಎಸ್. ಚಂದ್ರಶೇಖರ್ ಬೊಲ್ಲಾರ ಒಂಜಿ ವೇಳೆ ನಮ್ಮ ಪೀರುಕ್ಮೆನ್ನೆ ಎಲ್ಲಂಜಿ ಓಟ್ರಿಗೆ ಉಂತಿಯರ ಒತ್ತೊಂಡೇರ್ನಾಂಡ ಪಾರ್ಟಿದ ಲೆಕ್ಕೊಡು ಈ ಜನಕ್ಕೆ 2 ಲಕ್ಷ ರೂಪಾಯಿ ಕೊರ್ಪೇರಿ 2 ಲಕ್ಷ 2 lakhs ಅಂದ ಅಣ್ಣ ಇರು ರೈಸಿಯರನ್ನ ಎಂಚನ್ನ ಇರು ಓಟು ಕುಂತಿಯರೆ ಒತ್ತೊಂಡರ್ನಾಂಡ ಪಾರ್ಟಿದಲ್ಲೇ ಕೊಡಿರೆಗೆ 1 ಲಕ್ಷ ರೂಪಾಯಿ ಇಂಗೇ ಮಾಮಲ್ಲ ಬ್ರೋಕರ್ ಮಾರ ಏ ಏರ ಮನ್ಪದಲ್ಲ ಮರ ಎನ್ನರ್ ತಾವಂದಿ ಆಪುನ ನೌಂತಿಲನ್ನ ಹೊಸ ಆಪುನ ಪೋಮರ ಕಾಸ ಮಣ್ಣು ಮಾಡಿ ಆ ಜನ ಐಕಲ ಒಪ್ಪುಜಿ ಮಾರೆ ಸಾವು ಕಾಸುಗೆ ಬಗ್ಗುಜ ಜನ ಅಪಗ ಎಂಚ ಅಂತು ಈ ಜನ ಒಂಜಿ ವೇಳೆ ಓಟುಗೆ ಉಂತದು ಗೆಂದಿಂದಾಂಡ ಗೆಂದಿನ ಒಂಜೊಂಜಿ ಓಟದ ಮಿತ್ತು 250 ರೂಪಾಯಿ ಪಿರತಿ ಗುಣಿಗೆ ಬಂದು ಅಮ್ಮೆ ಗಂಟ್ಲೆ 250 ಎನ್.ಎಸ್. ಚಂದ್ರಶೇಖರ್ ಬೊಲ್ಲಾರ ಒಂಜಿ ವೇಳೆ ಪೀರುಕ್ಮೇನ್ ಎಲ್ಲಂಜಿ ಓಟ್ರುಗು ಉಂತದು ಓಟುಡು ಗೆಂದಿರ್ನಾಂಡ ಪ್ರತಿ ಓಟದ ಮಿತ್ತು ಪಾರ್ಟಿದಕ್ಲು ಈ ಜನಕ್ಕೆ 200 ರೂಪಾಯಿ ಲೆಕ್ಕ ಕೊರ್ಪೇರಿಗೆ ಅವ ಕೂಡ ಒಂದು ನಿಮಿಷ ಡಬಲ್ ಧಮಾಕ ಅಣ್ಣ ಇರು ಕುಟ ರೈಸಿಯರನ್ನ ಎಂಚನ್ನ ಅಣ್ಣ ಇರು ಎಲ್ಲ ಓಟು ಕುಂತದು ಒಲ ವಿನ್ನಾಯರ್ನಾಂಡ ಪಾರ್ಟಿದಲ್ಲೇ ಕೊಡು ಒಂಜೊಂಜಿ ಓಟುಗು ಇರೆಗ 500 ರೂಪಾಯಿ ದಲ್ಲ ಕತಿಕು ನನ್ನ ಮುಲು ನಡುಟು ಕುಡಯೇರಲ್ಲ ಒರಿ ಉಪ್ಪು ಅಡ್ಡೆತ್ತನಾಗ 500 ರೂಪಾಯಿ ಲೆಜ್ಜ ಏ ಬರ್ತಿ ನಿಕ್ಲ ಕಾಸದ ಆಸದ ಬತ್ತೆ ನನ್ನ ಮಂಗೆ ಅಲ್ಪ ಬರ್ತಾವ ಅಣ್ಣ ಓಟು ಕುಂತಲೆನ್ನ ಇರೆ ಗೊತ್ತುಜಿ ಓಟುಡು ಬಾರಿ ಮರ್ಯಾದೆ ಉಂಡಣ್ಣ ದಾದ ಮರ್ಯಾದಿ ಅಣ್ಣ ಈರು ಎಲ್ಲ ಓಟು ಕುಂತಲೆ ವಿನ್ನಾಯರ್ನಾಂಡ ಪಂಚಾಯತ್ ಮೆಂಬರ್ ಐಡ್ದು ಬುಕ್ಕ ಇರು MLA ಐಡ್ದು ಬುಕ್ಕ ಇರು MP ಐದು ಬುಕ್ಕ ಯಾನ ಪ್ರಧಾನಿ ಬೊಡ್ಚಿ ಅಡ್ಡೆ ಮುಟ್ಟ ಮಾತ ಇರು ಎತ್ತಾರ ಇರುವಲ್ಲ MP ಮುಟ್ಟ ಪೋಯರ್ಲ ಯಾವು ಅವಿರ್ದು ಬೊಕ್ಕ ಕರೆಂಟ್ ಶಾಕ್ ಹಾಕದ ಸೈತ್ಯ ಬೊಡ್ಚಿ ಪ್ರಧಾನಿ ಮುಟ್ಟ ಬೇರೆ ಎತ್ತಾರೆ ಒಳ್ಳಿ ದೇವೇರ್ದೇಟ ಅತ್ತ ಗುರು ಹಿರಿಯರ್ನಕ್ಲ ಅನುಗ್ರಹ ಇತ್ತೆ ನಂಗೆ ಕೊಂಚ ದೇವೇರ್ ಲೆಕ್ಕದ ಪ್ರಧಾನ ಮಂತ್ರಿ ತಿಕ್ಕದಿರು ನಂಗೆ ಅವಳು ಆರಿತ್ತನೇ ಬರಲ್ಲ ಅವ ಒಂಜಿ ವೇಳೆ ಈರು ಪ್ರಧಾನಿನ ಪಟ್ಟೋಡು ಮಿನಿ ಕುಳ್ಳಿಯರು ಕುಳ್ಳುಂಡ ಫೈಬರ್ ಚೇರ್ಡ್ ಕಕ್ಕೆ ಕುಳ್ಳಿಲೇಕ ಅವ ಪ್ರಧಾನಿ ಅಣ್ಣ ನಮ್ಮ MP ಉಂತಾಗಣ್ಣ MP ಉಂತಾಗ ಇರಪ್ಪ ಓಟು ಉಂತೋಡು ಯಾನು ಉಂತೋಡು ಉಂತೋರ ನಿಕ್ಲಂಜಿ ಚೊರೆ ಇಪ್ಪನ ಹೆಂಗೆ ಉಂತಾಂದ ಉಪ್ಪಾರಲ್ಲ ಅಪ್ಪಜಿ ಮರ ಅವು ಗುಲ್ಗುಸುದಿದು ಉಂತಾಗ ಓಕೆ ಯಾನಂತ ಬಾ ಓಕೆ ಸುಂದರ ಉಂತ ಬಾ ಅಣ್ಣ ಸುಂದರ ಉಂತ ಬಾ ಏರೆ ಸುಂದರ ಸುಂದರತೆ ನಾರಾಯಣಿ ಸಿಕ್ಕ ಗಿರ್ದರೆ ಗಿರಿದರೆ ಎಂದು ಸುಮಾರು ದಿನ ಆಡತ್ತ ನಾಟಕ ಇಜ್ಜಂದೆ ಪುದಾರ ಪೂರ ಮರತು ಅವಾಗ ಇರು ಓಟು ಕುಂತಾರು ಓಕೆ ಅಣ್ಣ ಇರು ಓಟು ಕುಂತದ್ದು ಎಲ್ಲ ವಿನ್ನಾಯರ್ನಾಂಡ ಈ ಕ್ಷೇತ್ರಕ್ಕೂ ದಾದಾಂಪಾರ ಈ ಕ್ಷೇತ್ರಗೇನು ಬ್ರಹ್ಮಗಲ ಸಮಾಲ್ಪ ಬ್ರಹ್ಮಗಲ ಸಮಾಲ್ಪೇರೆ ಯಾರು ವಿಜಯ ವಿಠಲ್ನಾಥ್ ಶೆಟ್ರು ಮತ್ತ ಉಳ್ಳೇರಿ ಇರು ಅಧಿಕ ಪ್ರಸಂಗ ಮತ್ತ ಕೈ ಬಾಡ್ರೆ ಪೋಡ್ಚಿ ಪಲ್ಲ ಅಂಚೆತ್ತಣ್ಣ ಈ ಕ್ಷೇತ್ರ ಜನಕ್ಲೆಗೆ ದಾದಾಂಪಾರ ಬಂದಿ ಜನಕ್ಲೆಗೆ ಯಾನು ಇಲ್ಲ ಕಟ್ಟಪ್ಪ ಅದೇ ಏತು ಪಾಪದ ಜನಕ್ಲೆಗೆ ಇಲ್ಲಿಜ್ಜಿ ಅಂಚಿನ ಪಾಪದ ಜನಕ್ಲೆಗೆ ಮೇರೆ ಇಲ್ಲಿ ಕಟ್ಟಾದ ಗೊತ್ತೀರಿ ಏರಿಗೆ ಪಾಪದ ಜನಕ್ಲೆಗೆ ಎಂಕಿಲ್ಲಿಜ್ಜಿ ಮರಯ ಅವತ್ತೆ ಬೊಕ ನಮ್ಮ ಬಂಜಿ ಜಿಂಜಂದೆ ಬರಿತೆಲ್ಲದೇನು ಉಳ್ಳ ಮಂಡಲ ಎತ್ತಿನ ಆಯ್ ಬರ್ಪೇನ ಉಣ್ಣಿಯರೆ ಅಂಚೆತ್ತಣ್ಣ ಇರು ಬೇತೆ ದಾದಾಂಪಾರ ಬಂದಿ ಬೇತೆ ಕಕ್ಕುಸುಗು ಬಾಕಿಲು ಮಲ್ಪಾವೆ ಅಲ್ಲಿ ಏತು ಸಾರ್ವಜನಿಕ ಕಕ್ಕುಸುಗು ಬಾಕಿಲಿಜ್ಜಿ ಅಂಚಿನ ಸಾರ್ವಜನಿಕ ಕಕ್ಕುಸುಗು ಮೇರೆ ಬಾಕಿಲು ಮಲ್ತು ಗೊರ್ಪೀರಿ ಎಂಗ್ ಕೊಂಚ ಎಲ್ಲಿಯ ಡೌಟ್ ಉಂಡು ಅವು ಏರ್ನ ಕಕ್ಕುಸುಗು ಬಾಕಲಂದಕ್ಕೆ ಏನಾಡ ಅಣ್ಣ ಏರ್ನ ಕಕ್ಕುಸುಗು ಅಣ್ಣ ಎನ್ನ ಕಕ್ಕುಸು ಬಾಕಿಲಿಜ್ಜಿಯಾ ಬೊಕ್ಕ ಇರು ಇತ್ತೆಂಚೆ ಕಕ್ಕುಸು ಲೈಬೋದು ಕುಲ್ಲುನು ಇತ್ತೆ ಬಕೆಟ್ ಅಡ್ಡ ಹಿಡ್ದು ಕುಲ್ಲುನು ಅವೇರ್ದಿರೇಗ ಈರು ಕುಳ್ಳುನಾಗ ಕಕ್ಕುಸ್ತಡೆ ಏರ್ಲ ಬರಂದಿ ಲೆಕ್ಕ ಜೋರು ಪದ ಬಣ್ಣೊಂದು ಮಾತ ಕುಳ್ಳಿಯರೆ ಬಳ್ಳಿಯ ಒಂದು ಇಳಿದು ಬಾ ಮಾಯೇ ಇಳಿದು ಬಾ ನರನಾಡಿಗಳನ್ನು ಪುಂಟಿ
ಪುಂಟ್ಯತ್ತ ಸೀಂಟಿ ಎಂಚಿನಿ ఒక సావ ಒಂಜಿ ಬಾಕಲ್ ಮಲ್ಪೆರ ಸನ್ನಿ ಜನಕ್ಕೆ ಮಲ್ಲ ಮಲ್ಲ ಕಾನೂನು ಬಾತೇರ್ನು ಕೂಡ ಇಲ್ಲಗ ಮರ ಬೂರ್ದು ಪಟದೆತ್ತದು ಕಲೆಕ್ಷನ್ ಮಾಡ ಎಂಚಿನ ಅವ್ರ ಪಾತ್ರದಿಲ್ಲ ಮರ ಆಂಡಪ್ಪ ಇರು ಓಟು ಕುಂತವ್ರ ಗ್ಯಾರಂಟಿ ಅತ್ತ ಓಕೆ ಅಣ್ಣ ಓಕೆ ಅಣ್ಣ మీరు ದನ್ನದ ಡನ್ನ ಡನ್ಗೆ ಡನ್ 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 ಗಿರ್ದರ ಇಡಲಗೆ ಇರ್ನೆಂಚಿ ಸಾವಿಯ ಮುಗಿಯರ್ನೆ ಕಡೆತ ಒಂಜಿ ಬಾಕಿ ಉಂಡು ಓಯೆ. ಎಲ್ಲಂಜಿ ನಂಗೆ ನಾಮಿನೇಷನ್ ಕೊರ್ರ ಬಾಯರ್ ಉಂಡು ಮಾಮಿನಡೆ ಏರ್ ಮಾತಪ್ಪ ಏ ಮಾಮಿನಾಡೆ ಎತ್ತು ನಾಮಿನೇಷನ್ ಕೊರ್ರೆ DC ಆಫೀಸ್ ಬಾಯರ್ ಉಂಡು ಅವಳೊಂಜಿ ಠೇವಣಿ ಪಂಡದ ದಿಯರ್ ಉಂಡು ಐಕೆ 25,000 ರೂಪಾಯಿ ಅವಡು ಅವು ಪಾಟಿದೆಲ್ಲ ಕೊಡ್ಕೊರ್ರೆ ಅಪ್ಪಿಜಿ ಬೊಕ ಏರ ಅಭ್ಯರ್ಥಿ ಆಯನೇ ಕೊರಡಾಕೊಂಡು ಐಟೊಂಜಿ ದಯಾಕಲ್ ಕುರ್ರೆ ಕಟ್ಟು ಅಥವಾ ವಾಪುಜ ಅಭ್ಯರ್ಥಿ ಕೊರಡು ಏನಿಗೆ ಏತವ ಅಕಲ್ಗೆ ಅಭ್ಯರ್ಥಿ 25,000 25,000 ಇಂದು NS ಚಂದ್ರಶೇಖರ್ ಬೊಲ್ಲಾರ ಪಲ್ಲೆನ ಇತ್ತೆ ಎಲ್ಲಂಜಿ ಬೇರ್ನ ಮಾಮಿನ ಮಾತಲೆ ಮಾಮಿಂದಿ ಅಂದು ನಾಮಿನೇಷನ್ ಪಾಡೆ DC ಆಫೀಸಿಗೆ ಪೋಯರುಂಡು ಅಂದ ಅಪಗ ನಾಮಪತ್ರ ಒಂಜಿ ಸಲ್ಲಿಕೆ ಅನಗ ಅಲ್ಪಂ ಬೇರೆ ಒಂಜಿ ಭದ್ರತೆಗೆ ಬೋಡದು ಒಂಜಿ ಠೇವಣಿ ಮತ ಈ ಜನ ದಿಯೋಡ ಅಪ್ಪುಂಡು ಠೇವಣಿ ಜನ ಅಂತ ನೂತು ಮುಳ್ಳಾನಿಂಡು ಕನ್ನಡ ಮುಲ್ಲಾನಿನ ಆ ಜನತ ತಿಗಲೆಗೆ ಹಾಕದ ಇಟ್ಟು ಒಂಜಿ ಪೋಸ್ಟರ್ ಬತ್ತಾಳ ಬೊಕೆಚ್ಚಿ ನೋಟಿ ಮುಂಗಡವಾದ ಒಂತ ಕಾಸು ದಿಯೋಡ ಅಪ್ಪುಂಡು ಅವು ಓ ಅವಳು ಕಾಸು ಕಟ್ಟೆದ ಉಂಟ ನನ್ನ ಎತ್ತಿಗೆ ಅವು ಒಂಜಿ 50,000 ರೂಪಾಯಿ ಅಯ್ಯೋ ಸರ ಕಟ್ಟ ಅಂದಂದ ಅವು ಈ ಜನನೇ ಕೊರೋಡು ಅಣ್ಣ ಓ ಇಂತೆಲ್ಲ ನಂಗೆ ನಾಮಿನೇಷನ್ ಕೊರ್ರಾಡಿಗೆ DC ಆಫೀಸ್ಗೆ ಬಾಯರುಂಡಣ್ಣ పోయి ಭಾರಿ ಕೌಚಿ ಉಂಡಣ್ಣ మలుపుగా ಅಣ್ಣ ಅವಳು ಒಂಚೂರು ಸುರುಕು ನಮ್ಮಂತ ಕಾಸು ಕಟ್ಟಾರ ದಿಕ್ಕುಣ್ಣ ఏతిగే ಒಂಜಿ 75,000 ರೂಪಾಯಿ ಕಟ್ಟೋಡಿಗೆ ಅಣ್ಣ ಸೊಕ್ಕು ಬ್ಯಾನ ನೀರಿಜ್ಜನ್ನ ಅವಳು ಕೊಣೋದು ತರೆಗಡ ಪೋಡು ಮಾರೆ ಯಾರು ಎಲ್ಪದನ್ ಸರ್ ಉಳ್ತೇನೆ ಅಮ್ಮನಲ್ತ ಮಾತಾಡ್ಪಣ ಮರ ಅಣ್ಣ ಇದು ಕಾಸಿಜ್ಜಿ ಟೆನ್ಷನ್ ಮಾಡ್ಕೊಂಡೆ ಕಾಸಿಜ್ಜಿ ಕಾಸಿಜ್ಜಿಂದ ಇರ್ನ ಎಲೆಕ್ಟ್ರಿಕಲ್ ಅಂಗಡಿಗ ಅಯ್ಯ ಮಾರ್ಗಣ್ಣ ಅವನು ಮಾರ್ದ ಅಂಗಡಿ ಮಾರ್ದ ಬೊಕ್ಕ ಓಟುಡು ವಿನ್ನಾವಾಡ ಹಿಡಿದಕ್ಕ ಹೊಸ ಅಂಗಡಿ ನಾಲ್ಕರಾಬ್ಜ ಅದ ಬುಕ್ಕ ಕಾಸ ಅವತ್ತ ಓ ದೇವ ಏತು ಜನ ಅಂಗಡಿ ಮಾಡ್ತೀರಣ್ಣ ಓಟುಡು ವಿನ್ನಾದು ಪಾಡೋಲಿ ದಾನೆ ಮಾಡಂದೆ ಅವತ್ತಾ ಬೋಡಿ ಬೋಡಿಚಿ ಎಂಕಲುಲ್ಲ ಈ ಸೋಪು ನಡೆ ಮುಟ್ಟ ಬುಡೆ ಅಣ್ಣ ಪೂರ ಅಣ್ಣತ್ತ ಓಕೆ ಅಣ್ಣ ಬೊಕ್ಕ ಇರು ಇಂಚನೆ ಇತ್ತಾರ ನಾವ್ ಅಂದ ಇರುವಂತೆ ಜಲಕ್ ಬೋಡು ಒಂಜಿ ಲೂಸ್ ಲೂಸ್ ಅದು ಬೋಡು ಟೈಟ್ ಉಪ್ಪರಲ್ಲಿ ಬಾಡಿ ಲೂಸ್ ದುಂಚಿನಿ ಈ ತುಲೂಸ್ ಯಾವಂದು ಬೊಕ್ಕ ಬೋಡಿ ಚೀರ್ನ ಲೂಸ್ ದುಂಬುದ ಲೆಕ್ಕನೆ ಪುಳೆ ದಯವಂಡಾರ ದುಂಬೆ ಲೂಸ್ ಅತ್ತ ಇರು ಒಂಜಿ ಕಾರ್ ಮತ್ತದೆ ಪೂಡಣ್ಣ ಅನ್ನಂದು ಏನು ಕಾರ್ ದೆತ್ತದ ಬುಕ್ಕ ಟೊಂಕ ಮಾಡಂದು ಬೋಡದ ಅಲ್ಲಿ ಅಯ್ಯ ಮರಲ ಲೆಕ್ಕ ಮಾತಾರ ನೋಡ್ರ ಕಾರ್ ಓ ಕಾರ್ ಬುಡೊಂದು ಬೋಪುನ ಕಾರ್ ದೆಪ್ಪೊಡು ಬಣ್ಣಾರು ಓ ಪುಡ್ಪುಲ ಕಾರ್ ಎಸ್ ಯಾನಂಜಿ ಕಾರ್ ದೆಪ್ಪಡು ಯಾನ ಕಾರ್ ದೆಪ್ಪಡು ಯಾನೇ ಡ್ರೈವಿಂಗ್ ಮಲ್ಪಡು ಆ ಸೈಡ್ ಈ ಸೈಡ್ 2 ಗ್ಲಾಸ್ ಬೋಡು ನಡು ಟೊಂಜಿ ಬೊಂಬೆನೇ ಲೋಡು ನಮ್ಮ ಕಾರದ ನಡುಟು ಬೊಂಬೆ ನೆಲವನ್ನು ಬೊಡ್ಚಿ ಅಂದಿ ನಮ್ಮ ರಾಮಕುಂಜದ ಬಾಬಣ್ಣನೆ ಬಲ್ಲು ಪಾಡ್ದ ನೆಲ ಕುಂಬ್ರದ ನಾರಾಯಣನೆಲ್ಲ ಇಂಡಾಪಿದ ಸಾರೆ ನಿಕ್ಕುಳು ನೆಲ ಒಂದುಗುಳ್ನಾಂಡ ಏರು ಎನ್ನ ಪಪ್ಪನ ಪುದರ್ ಅಂತೀನಿ ಕೋಡೆ ಮುಟ್ಟ ಗೊತ್ತಿಜ್ಜ ನಮ್ಮ ಇಂಚೆ ಚೊರೆ ಮಾಲ್ತನೆ ಅವಜಿ ಪ್ರಚಾರ ಅವಡು ಅನ್ನಂತ ಪ್ರಚಾರ ಅವಡು ಅಂಚದು ಪುನಗ ಈ ಜನ ಎಲ್ಲಂಜಿ ಪಂಚಾಯತ್ ಓಟುಡು ಗೆಂದುಡು ನಂಡು ನಮ್ಮ ಆಯ್ನಾಥ್ ಈ ಜನತ ಬಗ್ಗೆ ನಮ್ಮ ಅಪಪ್ರಚಾರ ಮಾಡ ಅಪಪ್ರಚಾರ ತಾಯ ಮಲ್ಪುನಣ್ಣ ಅವೊಂದು ಅಪ್ಪಗಪ್ಪಗ ಪ್ರಚಾರ ಪಗ ಪ್ರಚಾರ ಮಲ್ಪುನ ಇಂಚೆ ಇತ್ತಲ ಈ ಜನ ನಿಘಂಟು ಸೋಪುಂಡು ಈ ಜನ ನಮ್ಮ ಒಂತೆ ಮಾತೆರ್ಲ ಆಯ್ನಾಥ್ ಬೇಜವಾಬ್ದಾರಿ ಇರ್ಬೋದು ಬೇಜವಾಬ್ದಾರಿ ತಾಯಣ್ಣ ಅಂದ ಅವು ಬೇತೆ ಬೇತೆ ಜವಾಬ್ದಾರಿ ಬೇತೆ ಜವಾಬ್ದಾರಿ 25 ನಿಮಿಷ ಮುಗಿಯೋಡತ್ತ ಎಲ್ಲಿ ಹೇಳ್ತೀನಿ ಗಿರ್ದರ ಬೇತೆ ಬೇತೆ ಜವಾಬ್ದಾರಿ ಈ ಜವಾಬ್ದಾರಿ ಪನ್ನಗ ಎಂಕಲ ನೆನಪಾಂಡು ಮಾತೆರೆಗಳ ಒಂಜೊಂಜಿ ಜವಾಬ್ದಾರಿ ಉಂಟು ಸುರುಕು ಫ್ಲೆಕ್ಸ್ ಬುಕ ಕಟೌಟ್ ಅವಡು ಅವು ಮಾತಾ ಜಂಕ್ಷನ್ ಬೂರೋಡು ಅಲ್ಲ ಬೂರೋಡು ನಂಡ ಇನ್ನು ಕಟ್ಟಿಯರೆ ಹೋಗುಂದೆ ನಾ ಮಾತ ಅಂಚತ್ತು ಪಾಡೋಡು ಬನ್ನಿ ಜಂಕ್ಷನ್ ಫ್ಲೆಕ್ಸ್ ಕಟೌಟ್ ಮತ ಪಾಡೋಡು ಅಂದ ಐಟ್ ನಮ್ಮ ಈ ಅಭ್ಯರ್ಥಿ ಇಂಚ ಕೈ ಮುಗಿದು ಪಟ ಉಪ್ಪುಂಡತ್ತ ಆ ಪಟೋಕ್ಕೆ ಆ ಮುಸುಂಟುಗು ಬ್ಲೇಡ್ ಡೆಗೀರೋಡು ನಮ್ಮನೆ ಪಾಡ್ನ ಪ್ಲಕ್ಸ್ಗೆ ನಮ್ಮನೆ ಗಿರುಣ್ಣ ಬೊಕ್ಕ ಹೌದಿ ಅನುಕಂಪದ ಓಟು ಮತ ತಿಕ್ಕೋಡು ನಂಡ ಅಂಚಿತ್ತಿನ ಮತ ಇಕ್ ಮತ ಮಲ್ಪೋಡು ಅವಿಂಚಣ್ಣ ಖಾಲಿ ಜಂಕ್ಷನ್ ಫ್ಲೆಕ್ಸ್ ನಮ್ಮ ಅಭ್ಯರ್ಥಿನ ಪಟ ಇಂಚ ಕೈ ಮುಗಿದಿತ್ತಿ ಸಾತಗ ಮತದಾರ ಮತ ಇಂಚ ಫ್ಲೆಕ್ಸ್ ಮತ ಒಂದು ಓಪೇರು ಈ ಮುಸುಂಟುನು ತುದು ಬನ್ಪೇರು ಏರು ಮರ ಈ ಕರಡಿನ ಮತ ಓಟು ಗುಂತದೇರಿ ನಿಕ್ಲೆಗು ಮರಲ್ಲ ಅತ ಫ್ಲೆಕ್ಸ್ ಮುಸುಂಟುಡು ಗೀರ್ ನಂದಾಂಡ ಅನುಕಂಪದ ಓಟು ನಂಕ ತಿಕ್ಕೋಜ ಅನುಕಂಪದ ಓಟು ಅವಿರ್ದು ಬೊಕ್ಕ ಕುಡುಂಜಿ ಜಂಕ್ಷನ್ ಬರೋಡು ಅವಳು ನಮ್ಮ ಅಭ್ಯರ್ಥಿ ಇಂಚ ಕೈ ಮುಗಿನ ಪಟೋ ಪುಡುತ್ತ ಆ ಪಟೋಟ ಆ ಮುಸುಂಟುಗು ಅಂಬಿಡೆ ದಕ್ಕೋಡಿ ನೆತ್ತ ಮುಸುಂಟು ಅಂಬಿ ತೋಜು ಅಣ್ಣ ಆತ
ನಮ್ಮ ಒಂಜಿ ಬೆಲೆ ಅನ್ಪುಗ ನಮ್ಮ ಬೊಲ್ದಂಬಿದಕ್ಕ ಗಣ ಬೊಲ್ತಂಬಿ ಹೇಳ್ತಿ ನಮ್ಮ ಮಾನವನ ಅಂಬಿದಕ್ಕ ಎಂಚಲ ಹುಡು ಆ ಜನ ಬುಲ್ದ ಹುಡು ఒక ಒಂಜಿ ಬುಲ್ದಾಂಡ ಇರೆಗೆ ఒక ಬೇಳೆ ದಿಕ್ಕ ಅಂದತ್ತ ಇತ್ತ ಈ ಜನಕ್ಕೆ ಬೇಳೆ ದಿಕ್ಕು ಎಂಚ ಈ ಜನ ಲೆಕ್ಕೊಡ್ದು ಜಾಸ್ತಿ ಕಪ್ಪುಂಡು ಗಿರಿಧರ್ ಪಾತ್ರನ ಯಾವ ನಮ್ಮ ಫ್ಲೆಕ್ಸ್ ಕಟೌಟ್ದ ಪೂರ ಜವಾಬ್ದಾರಿ ಯಾನು ವಹಿಸೋನು ನನ್ನ ಸಿಡಿ ಅವಡು ಸಿಡಿದ ಜವಾಬ್ದಾರಿ ನಿಕ್ಕು ಈರು ಪಣ್ ಪರಂದಾಂಡ ಸೀಟಿದ ಜವಾಬ್ದಾರಿ ಯಾಂದೆತ್ತ ಪಡು ಬೀಡಿ ಸಿಡಿ ಬೀಡಿದ ವ್ಯತ್ಯಾಸ ಗೊತ್ತಿಜ್ಜನ್ನರೇ ನಮ್ಮ ಓಟುಗುಂತದತ್ತ ಎಂಜಿನೇ ಸಿಡಿ ಬಂಡ ದಾದಂದೆನ್ಯಾರೀರಿ ಸೀಟಿಂದು ಪಂಡ ಒಂಚ ರೌಂಡು ಚಕ್ಕುಳಿದ ಲೆಕ್ಕ ಒಪ್ಪುಂಡು ನಮ್ಮ ಐಟ ಈರ್ನ ಇಜ್ಜಂದಿನ ಇತ್ತಿನ ಮಾತಾ ವಿಷಯನ ಸಾಹಿತ್ಯವನ್ನು ಬರೆದು ಮುಲ್ಪ ನಮ್ಮ ನಾಗಾರ್ಜುನನ ಸ್ಟುಡಿಯೋಗೆ ಬೋದು ರೆಕಾರ್ಡಿಂಗ್ ಮಾತ ಮಲ್ಪುಂಡು ಐಟ ಪಕ್ಕ ಪದ ಮಾತ ಬರ್ಪುಂಡು ಪದ್ಯಪುರ ಬರ್ರಂಡೈತು ಅಣ್ಣ ಪದ್ಯಪುರ ಬರ್ರಂಡತ ಅಣ್ಣ ಅವು ಬರ್ಪುಣೆತ್ತ ನಮ್ಮ ಐಕ ಪಾಡಿ ಬೊಕ್ಕ ಅವು ಬರ್ಪುಂಡು ಅವೇ ಪದ್ಯ ಬಂಡ್ರಂಡತ ಅಂದಂದ ಈ ಪದ್ಯನು ಏಲ್ದ ಪನ್ಪವಣ್ಣ ಪದ್ಯನು ನಮ್ಮ ನಟ್ಟು ನಾಳ್ದ ಮನ್ಪಾಗಣ ಏರಿಯ ನಟ್ಟು ನಾಳು ಅಲ್ ರಾನು ಮೊಂಡಾಳು ಅವು ಏರನ್ನ ಗೊತ್ತಾಯ್ತಾ ತೇರಿ ಮೇರಿ ತೇರಿ ಮೇರಿ ನೇ ಓ ತೇರಿ ಮೇರಿ ಆ ತೇರಿ ಮೇರಿ ಮಿತ್ತೆ ಎತ್ತದಾತದು ಅಂದ ಅವು ಮಿತ್ತೆ ಎತ್ತರ್ಲೆತ್ತದ ನೈ ಕಾಂಕರಲ ವೈದ್ಯನಿಗೆ ಅವಡ್ಚಿ ಅಂದ ಐಕೆ ಬಂದ್ಪುಣು ಅಲ್ಪಗ ಐಶ್ವರ್ಯ ಬಣ್ಣಗ ನಡು ರಾತ್ರಿ ಲಕ್ಕದ ಐಸ್ ಕ್ರೀಮ್ಗೆ ಏನು ಹೇಗೇನು ಐಕೋ ಅವಡ್ಚಿ ಅವಡ್ಚಾ ನಮ್ಮ ಬೇತೇರಿ ನಮ್ಮ ನಾಡೋಡು ನಮ್ಮ ಮುಂಜೆ ಬೇಲೆ ಅನ್ಪಗ ನಮ್ಮ PT ಉಷಡವದ ಅನ್ಪಗಣ PT ವಿಷಯ ಬಲಿಪುಣಲತ್ತ ಮಾರ್ರೆ ಏ ಅಲ್ಲಿ ಬೈತಲ್ಲ ಆಳು ಸ್ಪೋರ್ಟ್ಸ್ ದಲನ್ನ ನಂದ ಆಲ್ದ ಪದ ಪಣಿಯರ ಮೈಕ್ರೋಫೋನ್ ಕೊರ್ನಂದ ರಿಲೆತ್ತ ಕೋಲು ಬಂಡದ ಇಲ್ಲ ಮತ್ತೊಂದು ಬಲಿ ವಾನ್ ಬರ್ಚಿ ನಮ್ಮ ಬೇಲೆ ಅನ್ಪಗಣ ಅಯ್ಯರೆ ನಮ್ಮ SP ಬಾಲಸುಬ್ರಹ್ಮಣ್ಯಡ ಪಂಡ ಪಂಡಂಚವು ಅವು ಪಂಡ ಎಟ್ಟೆ ಅಂಡ ಅಡ್ಡೆಗೆ ಮಾತ್ರ ಈಯೇ ಪೋಡು ಸುರು ಒಂದು ದಾಯ ಪೊಕ್ಕಡೆ ಗಡಿಬಿಡಿ ಮಲ್ಪುವಾರು ಮಾರ ನಮ್ಮ ಗುರುಕಿರಣ ನಡ ಬನ್ಕಾಯ ಅವಿದ್ದನ್ನ ಆತ ಅಡ್ಡನೆ ಅನ್ಪಗಣ ಗೆಡ್ಡೆ ಆರು ಬರ ಯಾರ ಆರು ಬರುವಿರ ಆರು ಬಣ್ಣಗ ನಮ್ಮ ಬರ್ಪಗೆ ನಮ್ಮ ಬಣ್ಣಗ ಆರು ಬರ ಬರುವಿರ ಅಪ್ಪಗ ಸಿಡಿ ಅಣ್ಣ ಫ್ಲೆಕ್ಸ್ ಅಂದ ನನ್ನ ಒಂಜಿ ಬಾಕಿ ವರೆದುಂಡು ಪ್ರಚಾರ ಪ್ರಚಾರಯಾನು ಪ್ರಚಾರಯಾನನ್ನ ಎನ್ನ ಪ್ರಚಾರ ತೂಲೆನ್ನಲ್ಲಂಜಿ ಎನ್ನ ಪ್ರಚಾರ ಶುರುವಾಪುಣ್ಣೆ ಮಾಲಿನ್ಯ ಇಲ್ಲದಲ್ತು ಓ ನಮ್ಮ ಮಾಲಿನ್ಯ ಇಲ್ಲದಲ್ತಿ ನಮ್ಮ ಮಾಲಿನ್ಯ ಇಲ್ಲಿ ನಮ್ಮ ಮುರಾಣಿ ಇರ್ಬೋದು ಅಲ್ಲ ಕಂಡನೆನ ಕೈಟು ಪೆಟ್ಟು ತಿಂದಾರ ಅವೇ ಮಾಲಿನ್ಯ ಅತ್ತ ಗೊತ್ತಾನ ಮಾಲಿನ್ಯ ಇಲ್ಲದಲ್ತಿಯಾನ ಪ್ರಚಾರಯಾನ ಮಾಲಿನ್ಯ ಇಲ್ಲದಲ್ತು ಮಾಲಿನ್ಯ ಅವಳು ಈ ದೇವನ್ಬುನು ಯಾ ನಿಜನ ಇರ್ದೆ ಜ್ಞಾನತ ಪ್ರಚಾರ ತೊಂದಿನಿ ಇತ್ತೆ ಮಾಲಿನ್ಯ ಪರಿಚಯ ಜಾಸ್ತಿ ಉಪ್ಪುನ ಹೆಂಗ್ ಕಂದತ್ತ ಪರಿಚಯ ಬರುಂದಿಜ್ಜಿ ಓಟಿಗೆ ಅಂದ್ರೆ ಪರಿಚಯ ದೇಗಿ ನಿಕ್ಕು ಬೇಜಕಡು ಬಾರ ಅಪ್ಪ ಬಗ ನಿಕ್ಕಲಿತ್ತ ರಡ್ಡು ಜನಲ ಆಜಂದ ಖಂಡನೆನ ಕೈಟು ಕೂಡ ಬೇಟಿ ಪಾರ ನಿಕಲ್ದ ಗಲಾಟೆ ನಿಕಲ ಮಾಲಿನ್ಯ ಯಾನು ಮನ್ಪಲ್ಲಿ ಯಾ ಪನ್ನಲಕ್ಕೆ ನೋಡು ನನಗೆ ಪ್ರಚಾರ ಪರತ ಮರ ಸತ್ಯ ಮಣ್ಣಿಗೆ ಒರೇನ ಮಿಕ್ಕಲಿಂಗೆ ನಂಬಿಕೆ ಜಿ ಏರು ಪುರ ವಾವಾರ ಊಟ ಪುರ ಪ್ರಚಾರ ಪರಂದೇನ ಇದ್ರು ಕರೆಕ್ಟ್ ಬಂದು ಮೋಸ ಬರಲಿ ಒರಿಜಾರ ನನಗೇನ್ ಜಗನ್ನ ಇಲ್ಲೊಂಚು ಒಬ್ಬರ ಪ್ರಚಾರ ಯಾನು ಮಾಲಿನ್ಯ ಇಲ್ಲದಲ್ಪನೆ ಪ್ರಚಾರ ಇರು ಮಾಲಿನ್ಯ ಇಲ್ಲದಲ್ಪ ಇವೊಂಚು ಒಬ್ಬಂಬೆ ಯಾನ ರಾಜೇಶನ ಇಲ್ಲದ ಅಡೆಬಹುದು ಉಮೇಶನ ಅಡೆ ಬರ್ತದು ಮಾಲಿನ್ಯ ಇಲ್ಲದ ಅಡೆ ಮಾಂತ ಮಾಲಿನ್ಯ ಇಲ್ಲಲ್ದಾನೆ ಪುರ ಸಾಯ್ಪುಣಪ್ಪ ರುಕ್ಮಣ್ಣ ಈರು ಒಯ್ಟೆ ಹೋಪಾರು ಈರು ಪ್ರಚಾರಗೂ ಒಯ್ಟೆ ಹೋಪಾರು ಅಂದು ಅದ ನಿಗ್ಲ ಅವಲ ಪುರ ಆದ ಬಲೆ ನಾನು ಮಾಲಿನ್ಯ ಅಲ್ಪ ಉಳ್ಳೆ ಏನ್ ಚೋಪ ಮತ್ತೆ ನಿಕ್ಕಲು ಮಾತಾಬೋದು ಮಾಲಿನ್ಯ ಇಲ್ಲಲೇ ಸೈತಾರ ಎನ್ನ ಸಾವುಗಯ ನಡ್ಯಾರ ಯಾನ ಮೂಲೆ ಸ್ಟೇಟ್ ಬ್ಯಾಂಕ್ ಮೀಂದ ಮಾರ್ಕೆಟ್ ಪೂರ ಆದ ಸೀದಾ ಡೈರೆಕ್ಟ್ ಕುಂಬ್ರಗೆ ನಮ್ಮ ಚಿಹ್ನೆ ಬನ್ಲಿಕ್ಕೆ ನಮ್ಮ ಚಿಹ್ನೆ ಎಂದು ಬಲ್ಲೆ ಅವು ಭಯಂಕರ ಅವು ಘೋಷಣೆ ಅದ್ಭುತ ಭಯಂಕರ ಮತ ಬಲ್ಲು ನಮ್ಮ ಚಿಹ್ನೆ ಬಲ್ಲು ನಮ್ಮ ಚಿಹ್ನೆ ಬಲ್ಲೆ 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 ಯಾರು ಘೋಷಣೆ ಮಾಡ್ಬೇ ಬಡ್ಡಿ ಬಡ್ಡಿ ಹಿಂದಿ ಮುಳ್ಪಡ್ತಿದ್ರು ಉದ್ಘಾಟನೆ ನಮ್ಮ ಚಿಹ್ನೆ ನಮ್ಮ ಚಿಹ್ನೆ ಮಾಲಿನ್ಯ ಬಲೆತಲಿ ಪಾಲೆ ಬಲೆತಲಿ ಪಾಲೆ ರಂಗದ ರಾಜೆ ಸುಂದರ್ ರೈ ಮಂದಾರ ಮೇರ ಮುತ್ತಲಿಕೆದ ಮಂದಾರ ಕಲಾವಿದರ ಮಲ್ತಿನ ಚಿತ್ತಿನ ಅಧಿನತುಯ ಖುಷಿಯಣ್ಣನ ಮಾತಿರೊಂಜಿ ಕೈತಾಟಿ ಸೇರಾದು ಅಕಲಿಗೆ ಇನ್ನೊಂದು ಬಿಟ್ಟಾಗ ತೀರ್ಪಕ್ಕೇನೆ ಸುರುಕಾದೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ತೀರ್ಪುರ್ ದುಬ್ಬು ಕೊಟ್ಟರ ಪೊಲ ಮಲ್ತನ್ಗ ಟೀಮ್ ಮ್ಯಾನೇಜರ್ ಟೀಮ್ ದ ಮ್ಯಾನೇಜರ್ ಟೀಮ್ ದ ಮ್ಯಾನೇಜರ್ ಚಂದ್ರಹಾಸ್ ಮಾಣಿ ಪುಷ್ಪರಾಜ್ ಬಳ್ಳಾರು ರವಿ ರಾಮಕುಂಜ ಸುಂದರ್ ರೈ ಮಂದಾರ ಜಗನ್ನಿವಾಸ್ ಶೆಟ್ಟಿ ಮಂಗಲ್ಪಾಡಿ ಪ್ರವೀಣ್ ಮ್ಯೂಸಿಕ್ ಸಂಗೀತ ನಿರ್ದೇಶಕರು ಶಿವಕಾತನ ಸುಂದರ್ എനിക്ക് ಅಂದ್ ನಿಕ್ಲ ಈ ಸ್ಪಾಟ್ದ ಪಂಚಸ್ ಇತ್ತಂಡು ಎಡ್ಡಾತಂಡು ರಾಮಕುಂಜ ನೆಲ ಇತ್ತೀರು ನಾರಾಯಣ ರೈಕುಲ್ ನೆರ ಇತ್ತೀರು ಅವಲ ಇತ್ತಂಡು ಅವು
ಗೊತ್ತಿತ್ತಿನ ಅಕ್ಲಿಗೆ ಮಾತ್ರ ಅರ್ಥ ಅಭಿನಂಚಿನ ಜೋಕ್ ಸಾಧಾರಣ ಎಂಕಲ್ನ ಅಮ್ಮೇರು ಸಾಧಾರಣ ಲೋಕೋಡು ಪ್ರಚಾರ ಇಲ್ಲ ರಂಚ ಗೊತ್ತಾ ಒಂದು ಪಾಡ್ತಾನೆ ನಿಖಲ್ ಜಾಸ್ತಿ ಗೊರ್ಬೋದು ಟೋಟಲ್ ಕಾನ್ಸೆಪ್ಟ್ ಪನ ನಿಖಲ್ನ ಡಯಲಾಗ್ಸ್ ಮಾತ್ರ ಕಂಟಿನ್ಯೂಸ್ ಬೊಡಿತಿನಾತ್ ಪಂಚಸ್ ಇತ್ತದು ಅವಳ ಅವು ಸುರುಕು ಪುಷ್ಪರಾಜನಲ್ಲ ಅವು ಅರ್ಥಾಯರೇ ಒಂಜಿ 30 ಸೆಕೆಂಡ್ ಬೋರ್ಡು ಪೆತ್ತದ ಅಕ್ಕದು ಬೋತುಂಡು ಮೂಜಿಲೊಕ್ಕ ತೋಜುಂಡು ಅಪ್ಪಣ್ಣ ಪೆತ್ತ ತಿಕ್ಕಿಜಾರು ಅಂಚಿನ ಜೋಕ್ಸ್ಲೇ ಇತ್ತಂಡು ಮಾತ ಮೂಜಿ ನಮ್ನೆದ ಜೋಕ್ಸ್ಲೇ ಇತ್ತಂಡು ಸ್ಕ್ರಿಪ್ಟ್ ಈಸ್ ವಂಡರ್ಫುಲ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಪಾತೆರ್ ರೆಚ್ಚಿ ಮಂದಾರ್ ನಾವಡು ಪುಷ್ಪರಾಜ್ ನಾವಡು ರವಿ ನಾವಡು ಜಗನ್ನಿವಾಸಿನಿ ಅನ್ನ ಸುರುತ ಸರಿ ತೂಪಿನ ತೋಜುಂಡು ಪಾತೆರ್ ರೆಚ್ಚಿ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಸ್ವಲ್ಪ ರಾಜಕಾರಣದ ಬಗೆಟ್ಟು ಇನ್ನಿತ್ತ ಸ್ಕ್ರಿಪ್ಟ್ ಇತ್ತಂಡು ಮೊಟ್ಟುಗು ರಾಜಕಾರಣಿಲ ಆದು ಪುನಂಚಿತ್ತಿನ ಸುರೇಶ್ ಅಣ್ಣರೇ ನಾನು ರಾಜಕಾರಣಿ ಹಿಡ್ದೆಚ್ಚ ಬರೀ ಮಲ್ಲ ಕಲಾ ಪೋಷಕ ಅದು ಸ್ವೀಕಾರ ಮಲ್ಪ ಐನದು ಬೇಗ ನಮ್ಮ ಜನಪ್ರತಿನಿಧಿ ಅದು ಶಾಸಕರಾದ ಅತ್ತಂದಂಡ ನಮ್ಮ ಸಂಸದರಾದ ಬರಡು ಒಂದು ಬೈಕೊಂದಲ್ ಮಂದಾರ ಸುಂದರ ರೈಕುಲ್ ಮಲ್ಲ ಪುದಾರ್ ಮಲ್ದಿನಾರ್ ಹೆಂಕೆಲೆ ಪೂರ ಪೆರ್ಮೆಂಟ್ ಅಂಚೆನೆ ಇಡೀ ಟೀಮು ಇನ್ವಾಲ್ವ್ಮೆಂಟ್ ಬರೀ ಪುರ್ಲುತ್ತುಂಡು ಈ ಕಲೆ ಪನ್ನಾಗ ಒಂಜಿ ಸಂಚಲನ ಸೃಷ್ಟಿ ಮಲ್ಪೊಡು ಜನಮಾನಸಡು ಒಂಜಿ ಸಂಚಲನ ಸೃಷ್ಟಿ ಮಲ್ಪೊಡು ಆ ಕೆಲಸನೂ ಬಕ್ಕ ನಿಗುಲು ಈ ಎಡ್ಡೆ ವೇದಿಕೆ ಈ ಬಲೆ ತೇಲ್ಪಾಲೆ ಬರೀ ಪುರ್ಲುದ ವೇದಿಕೆ ಒಂಜಿ ಪುದಾರ್ ಮಲ್ದಿನ ವೇದಿಕೆ ಬಹುಶಃ ಕೋಟ್ಯಾಂತರ ಜನ ತೂಪಿನ ಜೀತನ ವೇದಿಕೆ ಐತ ನೋಟ್ಲ ನಿಗುಲು ಒಬ್ಬ ಒಂಜಿ ರಾಜಕೀಯ ವ್ಯಕ್ತಿ ಅದು ವಿಡಂಬನೆ ಬರೀ ಪುರ್ಲುಡು ಮಲ್ದಾರ ನಿಗುಲು ಆ ವಿಷಯ ಅಂದು 1000 500 ಬರ್ತೀನಿ ಆಯ್ತು 200 ಬರ್ತೀನಿ ಲಾಸ್ಟ್ ಮುಟ್ಟು 100 ರೂಪಾಯಿ ಬರೀ ಪುರ್ಲುಡು ಅವೇನು ನಿಗುಲು ಅವೇನು ವಿಡಂಬನೆ ಮಲ್ದಾರ ನಿರೂಪಣೆ ಮಲ್ದಾರ ಅಂಚೆನೆ ಆಯ್ತು ನೋಟು ಮಾಲಿನ್ಯ ಬರ್ಪೋಲು ಮಾತೆಲ್ಲ ಬೋದು ಮಾಲಿನ್ಯ ಇಲ್ಲಡೆ ಪೂರ ಸೇರ್ವಾರ ನಿಗುಲು ಒಂದಲ್ಲ ಅಂದದಾನೆ ಹೆಂಗೆ ಅನುಭವಿಸಿ ಅಂಚ ಬೊಕ್ಕ ನಮ್ಮ ರಾನು ಮಂಡಲ್ನ ನೆನೆ ಮಲ್ತೊಂಡರು ಪಿ ಟಿ ಉಷಾನ್ ನೆನೆ ಮಲ್ತೊಂಡರು ಎಡ್ಡೆ ವಿಚಾರಲು ಪುರ ಪಂಡಗ ಒಂಜಿ ಎಡ್ಡೆ ಮೆಸೇಜ್ ಕೊರೋಡು ಸಮಾಜಕ್ಕೂ ಎಡ್ಡೆ ಮೆಸೇಜ್ ಕೊರೋಡು ಐತ ನೋಟು ಅದು ಪೂರ ತೆಲ್ಪೋನ ನಾನು ದುಂಬತ್ತ ಬಕ್ಕ ಬಂದಿನಾತೆ ತೆಲ್ಪೋನ ಕೆಲಸ ಬರೀ ಬಂಗದ ಕೆಲಸ ಆ ಬಂಗದ ಕೆಲಸ ನೀವು ಮಲ್ತೊಂದಿಲ್ಲ ದೇಪಣ್ಣ ಇಡೀ ಜಗತ್ತು ದುಕ್ಕೂಡು ಪನಾಗ ಜನಕುಲು ಕೆಬಿಕೊಂಡೆ ಮಲ್ತು ತೂಪಿನ ಪಣ್ಣಾಗ ನಮ್ಮ ಟಿ ವಿದ ಬಲೆ ತೆಲುಪಾಲೆ ಬರೀ ಪುರ್ಲುದ ಒಂದು ಭಾವನೆ ಇಡೀ ಕುಟುಂಬ ತೂಪಿನ ಜಿತ್ತ ಒಂದು ಕಾರ್ಯಕ್ರಮ ಅವು ಬಲೆ ತೆಲಿಪಾಲೆ ಈಗ ಸಮರ್ಥವಾದ ರೀತಿಲಿ ನಿಗುಲು ಮಲ್ತೊಂದಿಲ್ಲಾರು ಬಹುಶಃ ನನ್ನ ಒಂದು ಮುಜಿನಾಲು ಶೋ ಆವರೆಂಡು ನಗಲ್ನ ಕಷ್ಟಗಳು ಅರ್ಥ ಆಪುಂಡು ಒಂಜಿ ಬಹುಶಃ ಒಂಜಿ ಅಪ್ಪೆ ಬಂಜಿ ಪೊಯ್ ಲೆಕ್ಕ ಪೋದ್ ಬತ್ತಿ ಲೆಕ್ಕನೆ ಒಂಜಿ ಸ್ಕ್ರಿಪ್ಟ್ ರೆಡಿ ಆದು ನಿಗಲು ಮಾತಾ ಪ್ರಿಪೇರ್ ಆದು ಪ್ರೆಸೆಂಟೇಷನ್ ಮಲ್ಪನಾಗ ಒಂಜಿ ಹೊಸ ಬಾಲ್ಯ ಪೆತ್ತನ ಬಂಗ ಆಪುಂಡ ಅದೇ ಬಂಗ ನಿಗಲೆ ಉಂಡು ನಿಗಲೆ ಗೊತ್ತುಂಡು ಜನಕುಲಿನ ಮಲ್ಪೇರು ಪ್ರತಿ ಪಂಚಿಲ್ಲ ಅಗಲಿಗೆ ತೆಲಿಕೆನೇ ಬೋರ್ಡ್ ಆಪುಣೀನಿ ಅಂಜಿತ್ತಿನ ಒಂದಿಟ್ಟು ನಿಗಲು ಮಲ್ಲ ಕೆಲಸ ಮಲ್ತೊಂದಿಲ್ಲಾರು ನಿಗಲು ದೀಪನ ಕಲೆ ಬಕ್ಕ ಕಲಾವಿದೆ ಸಮಾಜ ಒಂದು ಆದರ್ಶ ಅಂಚಿತ್ತಿನ ಮಲ್ಲ ಕೆಲಸ ಮಲ್ತೊಂದಿಲ್ಲಾರು ನಿಗಲೆಗೆ ಆ ದೇವರ ಎಡೆ ಅಲ್ಪಾಡು ವಿಶ್ ಯು ಗುಡ್ ಲಕ್ ಆಲ್ ದಿ ಬೆಸ್ಟ್ ಸುರೇಶ್ ಅಣ್ಣ ಇರಡು ಒಂಜಿ ಕೇಂದ್ರ ಬೇಕು ಇರು ಬೇತೆ ಬೇತೆ ಕ್ಷೇತ್ರಡಲ್ಲ ರೈತ ಒಟ್ಟಿಗೆ ಇರೋ ಕೃಷಿಕೆ ಅದ್ಲ ಅಂದು ನಾನು ಬಾರಿ ಕೈ ತಳ್ಳುತ್ತೀನಿ ಇರ್ನ ಇಲ್ಲದೊಂಜಿ ಕಿದೆ ತೊಗೊಂಡಂಡ ಆತು ಖುಷಿ ಆಗ್ಬಂಡು ಒಂಜಿ ಆತು ಬೆತ್ತಲ್ಲ ಇಟ್ಲ ನಮ್ಮ ದೇಶಿ ಚಂಡ ಅಂದ ನಮ್ಮದಾದ ಅನ್ಪನ ದೇಶಿ ತಳಿಕುಲು ಏನು ಪುರ ತಾಂಕರ್ ನೆತ್ತ ಪಿರಾವುದು ಒಂಚೂರು ಸಂಗತಿ ಅಂದರೆ ಬದುಕಿಡು ರಡ್ಡು ನಮನಿಂಡು ಒಂಜಿ ಬದುಕು ಎಂಚೆ ಬರ್ಪೋಣ ಅಂಚ ಬದುಕನ ಇಜ್ಜಿ ನಮ್ಮ ಇಂಚೆನೇ ಬದುಕುಡು ಪಂಡದು ನಮ್ಮ ನಿರ್ಧಾರ ಮಾಡ್ತು ಬದುಕನ ರಡ್ಡು ರೀತಿ ಏನು ಅಮ್ಮಗೆ ಕಿಂಗಿದು ಇಂಚಲ ಬೆನ್ನಿ ಪೆತ್ತೋಲ್ ಬಂದು ಭಾರಿ ಇಷ್ಟ ಒಂಜಿ ಮಗೆಯೇನೆ ಸುರುತ ಕರ್ತವ್ಯ ಆಯನ ಅಪ್ಪೇನು ಪೊರ್ಲುಡು ದೀಪಿನ ಸಮಾಧಾನ ಖುಷಿ ದೀಪಿನ ಒಂದು ಕರ್ತವ್ಯ ಏನು ಅಮ್ಮ ಏನು ಇಜ್ಜೇರು ಅಂಡ ಅರ್ನ ಒಂದು ಕನಸು ಏನತ್ತನತ್ತೆ ಆ ರೂಪನಾಗೇ ಭಾರಿ ಖುಷಿ ಪಡುವಂತೇಳಿ ದಿನಕ್ಕೂ ಹೆಚ್ಚಿನ ಪೊರ್ತು ನಾ ಕಿದ್ದಿಟ್ಟಾರ ಕಲಿಯುವಂತೇರು ಇನ್ನೇ ಹೆಂಗಲ್ಲ ಜೋಕಲ್ಲ ಅದು 3 ಜನ ಮೆಕ್ಕೆ ಪಲ್ಯಾಳು ಇಡೀ ಕುಟುಂಬ ಐತೆ ಪಿರೋಡು ನಂಗೆ 50 ಪೆತ್ತೋಲು ಐತೆ ನೋಡ್ಲು ಮಲ್ಲ ಖುಷಿ ಬಂದಾಗ ಒಂದು 100 ಕಂಜಲಿನ ಹೆಂಗುಲು ಬೆತೆ ಬೆತೆ ಕೊಡಿ ಕೊಡ್ತಾ ಉದ್ದೇಶ ಐತೆ ದೊಡ್ಡ ಗತ್ತು ಅಗಲ್ಡ ಒಂಜಿ ಬಂದ್ಪಿನಿ ನಿಗುಲ್ಲ ಒಂದನ್ನು ಸುರು ಮಲ್ಪಲೆ ಒಂಜಿತ್ತಿನ 4 ಅವಾರ್ಡು 10 ಅವಾರ್ಡ್ ಪಂಡದು ಒಂದು ನಮ್ಮ ಕರ್ತವ್ಯ ಅದೇ ಬಂದಾಗ ಕೃಷಿ ಸಂಸ್ಕೃತಿ ಬಕ್ಕ ಋಷಿ ಸಂಸ್ಕೃತಿ ಒಂಜಿಲ್ಲ ರಡ್ಡಿತ್ತ ಪಿರೋಳು ಸಾಧನೆ ಬೋಡ್ ನಂಗೆ ಅಂಚಾದು ಒಂದು ಎಂಕೆಲ್ಲ ಉದ್ದೇಶ ಬಂದಾಗ ಯಾನು ಮಸ್ತನ ಅಂತ ತೊಯ್ಯಪ್ಪದು ಮಸ್ತನ ಪ್ರೇರಣೆ ತೆಗೆದನು ಬಹುಶಃ ನಂತು ಎನ್ನ ತುಯ್ ಬಕ್ಕ ಒಂದು 10 25 ಕೋಟಿ ಆಗುಲು ಪೆತ್ತ ತಾಂಕದೇರು ಕಿದೆ ಮಲ್ದೇರು 1 ಕೋಟಿ 5 10 15 ಮಲ್ಪನ ಶ್ರದ್ಧೆ ದಿನದನ ಖಂಡಿತ ಒಂದು ಎಡ್ಡೆ ಬೇಲೆ ಒಂದು ಐತೆ ನೋಟು ನಮ್ಮ ಗೋಮಾತೆ ನಮ್ಮ ಪೂಜನೀಯ ಭಾವ ಅವು ಇನ್ನು ಒರಿಯೊಂದಂಡ ನಮ್ಮ ಮಾತ್ರ ಲೈಕ್ ಮನಸ್ಸು ಮಾಡ್ಬಿಡಿ ಈ ವೇದಿಕೆ ಏನು ಪನೊಂದಿಲ್ಲ ಖಂಡಿತ ಅದಲ್ಲ ಒಂಜಿ ಮಣ್ಣಿಡು ಪೊರ್ಮಿನಾಯಿ ಅಯ್ಯೇ ಖಂಡಿತ ಹಾಲಾಪುಜೆ ಅಯ್ಯೇ ನುಪ್ಪು ತಿನ್ನುವೆಗೆ
ಮನುಷ್ಯನ ಪೊರ್ಮೆನೆ ಖಂಡಿತ ಮಣ್ಣಿನ ನಂಜಿ ಒಂದು ಗಾದೆ ಉಂಟು ಅಂಚದು ನಮ್ಮ ಮಣ್ಣಿಡು ಕೃಷಿಟ್ಟು ಗೋಮಾತೆಡು ನಮ್ಮ ಆಯ್ತು ಸೇವೆ ಮಾಡ್ಬೇಕು ಬಂದು ಒಂದು ಎಡ್ಡೆ ಕ್ವಶನ್ ಕೇಂದ್ರ ನವೀನ ನಮಸ್ಕಾರ ಸೊಲ್ವಲು ನವೀನ ಬರ್ಬಿನಿ ಪೆತ್ತ ತಾಂಕು ಎಂಚಂದು ತೂವರೆ ಉಂಡು ಅಂಡೇರಿ ಗಂಡಲ ಸುರೇಶಣ್ಣ ನಿಲ್ಲಡೆ ಪೋಲೆ ನಾಡಿಂಡಲ ಒಂಜಿ ಬೊಟ್ಟ ಐಟೆ ಕೆಸರ ಅಂಬ್ಯ ಅತಂದಂಡ ಕುರನ ದಿಕ್ಕಂದು ಆತು ಪೊರ್ಲುಡು ಆತು ಮೋಕೆಡು ತಾಂಕು ಅಂಚಿತ್ತಿನ ಪೆತ್ತೋಲು ಒಂಜಿ ಪತ್ತ ಐವ ಅಶ್ಪ ಪೆತ್ತೋಲು ಉಂಡು ಇನಿಕ್ಲ ಆ ಕೆಲಸ ನನ್ನಲ ತಾವಡೆ ಇರೆಗ್ಲ ಸೊಲ್ಮೇಲೆ ಅಂಚನೆ ಅಭಿನಮಲ್ತಿನ ಕಲಾವಿದರಿಗೆ ನಮ್ಮ ಕಲಾಭಿಮಾನಿಗಳಿಗೆ ಕಲಾ ಪೋಷಕರಿಗೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪಣ ದಿನಿ ತೆಗೆದಾಗ ಸೊಲ್ಮೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.